ಮಸ್ತ್ ಬೇಜಾರಲ್ಲ ಯಾನ್ ತೂವಿನ ಮಟ್ಟಿಗೆ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲಿರ್ದು ಬೊಕ್ಕ ಒಂಜಿ ನಾಟಕಗೂ ಈತ್ ಬೆನ್ಪುನ ವ್ಯಕ್ತಿ ಪ್ರಸನ್ನ ಶೆಟ್ರು ಮಾತ್ರ ಆ ಸೆಟ್ಟಿಂಗ್ ಆವಾಡು ಆ್ಯಕ್ಟರ್ನ ಚಾಯ್ಸ್ ಆವಾಡು ಪ್ರತಿ ಒಂಜಿಲ ಸೂಪರ್. ಈ ನಾಟಕದೂದು ಒಂಜಾತ ಸಂಸಾರಗಳು ಒಂಜಾಪ ಮಲ್ಪನ ಅಂಚನೆ ಒಂಜಿ ಭರವಸೆ ಆತುಗಟ್ಟಿ ಉಂಟು. ಇರೆಗೆ ತಿರ್ಲು ಬಂಡ ಒಂಜಿ ಲಾಸ್ಟ್ ಸೀನ್ ಪೂರ ಅವು ಏನು ಪನ್ಪೇರು ಮೈ ರೋಮಾಂಚನ ಒಂಜಿ ವರಾನ ಕೊಕ್ಕೇನು ಅಂಚ ಅದ್ಭುತ ಮಲ್ತಿದ್ದಾರೆ. ಪ್ರಸ್ತುತ ಸ್ಥಿತಿಯಲ್ಲಿ ಇಡೀ ಸಮಾಜದಲ್ಲಿ ಆಗುವಂಥದ್ದನ್ನು ಕೇವಲ 3 ಗಂಟೆಯಲ್ಲಿ ಸಮಾಜವನ್ನು ಕಣ್ಣು ತೆರೆಸುವಂಥ ಒಂದು ಅದ್ಭುತವಾದಂಥ ಒಂದು ಕೃತಿಯನ್ನು ಸಮಾಜಕ್ಕೆ ನೀಡಿದ್ದಕ್ಕಾಗಿ ನಾನು ಇಡೀ ತಂಡಕ್ಕೆ ಅಭಿನಂದಿಸ್ತಾ ಇದ್ದೇನೆ. ಏಪಲ ಇಂಚಿನ ಇಮೋಷನಲ್ ಒಂದು ಕೊರ್ಪುನೇ ಪೊಣ್ಣು ಒಂದು ಆಡ ಮೂಲ ಒಂಜಿ ಮಗರ ಜವಾಬ್ದಾರಿಲ್ಲ ಒಂಜಿ ತೊಜಪ ನೋಡತ್ತೆ. ಸೊ ಮಗೆಲ ಎನ್ನ ಸಾಮಾನ್ಯ ಆ ಮಗಕ್ಕೆ ಏಪಲ ಬೇಲೆ ಇಪ್ಪುಣು ಮನ್ಪುಣ ಒಂಜಿ ಇಪ್ಪುಣ ಆಡ ಮಗೆ ಬೇಲೆ ಬುಡ್ದು ಪಪ್ಪಗೋಸ್ಕರ ಬರ್ಪೇತ ಅವು ಹೆಂಗಲ ಮಾತಾಡ್ನಲ್ಲ ಒಂಜಿ ಮನಸ್ಸು ಬದಲ ಮಲ್ಪುಣೆ ಅಂತ ಅನ್ಪುನ ಖಂಡಿತವಾದ ಸತ್ಯ. ಅಯ್ಯೋ ರೆಕಮೆಂಡತ್ತು ತೂವಡೆ ಅಂದ ಅನಿವಾರ್ಯ ಅಗತ್ಯ ಪ್ರತಿಯೊಂಜಿಲ್ಲ. ಸೂಪರ್ ನಾಟಕ ಈತದ ವಾಸ್ತವ ದಾದ ನಡತೊಂದುಂಡ ಐನೊಂಜಿ ಪ್ರಸನ್ನೇರು ವಿಭಿನ್ನವಾದ ಸಮಾಜಕ್ಕೆ ತೆರಪೋನ ಕೆಲಸ ಮಲ್ತೊಂದುಲ್ಲೇರು. ಆ್ಯಕ್ಚುಲ್ ಅದು ಇತ್ತದ ಸಮಾಜಕ್ಕೆ ಬೊಡಿತನ ಮೆಸೇಜ್ ಇತ್ತದ ಒಂಜಿ ಕುಟುಂಬದ ಆಪನ ನಡಪುನಂಚಿತನ ಘಟನೆ ಒಂಜಿ ಕುಟುಂಬಡು ಒಂಜಿ ಜೋಕುಲು ಅಪ್ಪೆಮ್ಮನೊಟ್ಟುಗಾವಾಡು ಅತ್ತನ ಬತ್ತಿನ ಮರ್ಮಲಾರ್ಲು ಅತ್ತನ ಬತ್ತಿನ ಮರ್ಮಯಾರ್ಲು ಒಂಜಿ ತೂಪಿನಂಚಿತನ ಆ ಒಂಜಿ ಘಟನೆನು ಎಂಚ ನಡತೊಂದ್ರು ಬಂದು ವಾಸ್ತವದ ಜನಗಳಿಗೆ ದುಂಬುದ ಜನಾಂಗ ತೋಜವನಂಚಿನ ಪ್ರಯತ್ನ ಮಲ್ತಿದ್ದಾರೆ. ಎಡ್ಡೆ ಒಂಜಿ ಸಂದೇಶ ಎಡ್ಡೆ ಮೆಸೇಜ್ ಖಂಡಿತವಾದ್ಲ ಒಂಜಿ ಕುಟುಂಬ ಸೇರಿದು ಬಣ್ಣ ಪೊಪ್ಪ ಅಮ್ಮ ಜೋಕಲಿನ ಕುಲ್ಲ ಒಂದು ತೂಪುನಂಚಿತನ ಒಂಜಿ ನಾಟಕ ಒಂದು ತೂಂಡ ಮಾತ್ರ ಒಂದು ಮೆಸೇಜ್ ದಾದ ಬಂದು ಸಮಾಜಕ್ಕೆ ತಿಕ್ಕೊಂಡು ಆಯ್ತೊಟ್ಟು ಬೊಡಿತನ ತೆಲುಪುನ ವ್ಯವಸ್ಥೆಲ್ಲ ಇತ್ತಾನೆ ಬೊಡಿತನ ಮನಸ್ಸು ಖುಷಿ ಕೊರ್ಪನ ವ್ಯವಸ್ಥೆಲ್ಲ ಇತ್ತಾನೆ ರಡ್ಡೆಲ್ಲ ಮಿಂಗಿಲ್ ಮಲ್ತದ್ದು ಎಡ್ಡೆ ಒಂಜಿ ಮೆಸೇಜ್ ಕೊಡ್ತೇವೆ ಆಯ್ತ ಒಟ್ಟು ಸೆಟ್ಟಿಂಗ್ಲ ಭಾರಿ ಸೂಪರ್ ಇತ್ತದ ಒಂಜಿ ಕಾನ್ಸೆಪ್ಟ್ ಒಂಜಿ ವಿಭಿನ್ನವಾದ ಎಂಚ ಮಲ್ಪಲ್ಲಿ ಒಂಜಿ ಡ್ರಾಮನ್ ಬಂದ್ಪನ ಇತ್ತ ಬಗ್ಗೆ ಪ್ರಸನ್ನ ಒಂಜಿ ಭಾರಿ ಶೋ ಕೂಡ ತೋಜಾದ್ ಕೊಡ್ತೇವೆ. ಈಗಲು ಮಾತೆರೆಗೆ ಯಾರಿಗೆ ಮೇಜರ್ ಈ ಒಂಜಿ ಸಪೋರ್ಟ್ ಮಲ್ತಂದಿಲ್ಲ ಖಂಡಿತವಾದ್ಲ ಒಂಜಿ ಮಲ್ಲ ಪುದರ್ ಮಲ್ಪಾಡು ಪ್ರಸನ್ನರೆಗೆಲ್ಲ ಒಂದು ಸಮಾಜ ಎಡ್ಡೆ ಪುದರ ಆವಾಡು ಆರ್ನ ಮುಖಾಂತರ ಸಮಾಜ ಎಡ್ಡೆ ಸಂದೇಶ ತಿಕ್ಕಾಡು ಅರೆ ಭಗವದ್ ದೇವರು ಶ್ರೇಷ್ಠ ಮಲ್ಪಾಡು ಬಂದು ಎಂಗಳು ಶುಭ ಹಾರೈಕೆ ಮಲ್ತಂದು ಯಾನ್ಲ ಒಂಜಿ ಈ ಟೀಮುಡು 3 ವರ್ಷ ಆ್ಯಕ್ಟ್ ಮಲ್ತಿತ್ತೆ ಆಂಡ ನಾಟಕ ಬಂಡ ಪ್ರಸನ್ನೇರು ಬಂಡ ನಾಟಕ ಯಾನ್ ತೂವಿನ ಮಟ್ಟಿಗೆ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲಿರ್ದು ಬೊಕ್ಕ ಒಂಜಿ ನಾಟಕಗೂ ಈತ್ ಬೆನ್ಪುನ ವ್ಯಕ್ತಿ ಪ್ರಸನ್ನ ಶೆಟ್ರು ಮಾತ್ರ ಆ ಸೆಟ್ಟಿಂಗ್ ಆವಾಡು ಆ್ಯಕ್ಟರ್ನ ಚಾಯ್ಸ್ ಆವಾಡು ಪ್ರತಿ ಒಂಜಿಲ ಸೂಪರ್. ದೇವಣ್ಣ ಆರ್ನೊಟ್ಟಿಗೆ ನಿತ್ತನೆ 3 ವರ್ಷ ಅಂಜಾದ 6 ವಾನಮಣಿಂದ ಹೆಂಗೆ ಗೊತ್ತುಂಡು. ಕೊಡಿಯಾಲ್ ಬೈಲೂರ್ದು ಬೊಕ್ಕ ಒಂಜಿ ನಾಟಕ ರಂಗ ಆಡು ಚಿತ್ರರಂಗ ಆಡು ಒಂಜಿ ಬದಲಾವಣೆ ಕಾಣುವ ವ್ಯಕ್ತಿಯಿಂದ ಇತ್ತನ್ನ ಬೈಲೂರು ಪ್ರಸನ್ನ ಶೆಟ್ರು ಮಾತ್ರ. ಸರ್ ಅಷ್ಟೇಮಿ ಅವು ಒಂಜಿ ತಾಸದ ದುನಿಪು ಒಂದೊಂಜಿ ಭಾವ ಸಂಘರ್ಷದ ಪೊಲಬು ದಾಗಿಂದ ಕೇಂಡ ಈ ನಾಟಕ ದಹ ತೂವೊಂದು ಕೇಂಡ ಈ ಕೌಟುಂಬಿಕವಾದ ಎಂಚಿನ ಜೀವನ ನಿರ್ವಹಣೆ ಉಂಡು ಆಯ್ತ ವಾಸ್ತವ ಚಿತ್ರಣ ಎಂಚಿನ ಅದ್ಭುತವಾದ ಇನ್ನೇ ಪ್ರಸನ್ನ ಶೆಟ್ರು ಅವೇನು ಕತೆ ಎಂಚಿನ ಕೊಡ್ತಾರ ಅವೇನು ಅತೇ ಪುರ್ಲುಡು ಅಂದು ಇರೆಗೆ ಯಾನು ತುಯ್ಲೆ ಕಡ ಅಲ್ಪ ಇನ್ನು ಏತ್ತು ಜನ ನಾಟಕ ಇತ್ತಾರ ಅಕ್ಕಲ್ಲ ಮಾತೇರ್ನಲ್ಲ ಕಣ್ಣು ಚಂಡಿ ಆತನ ಇತ್ತು ಎಂಕುಲು ಪನೋಲಿ ಸಭೆಗೆ ಪನೋಲಿ ಇಜ್ಜಿ ಎಂಕುಲು ಬುಲ್ದು ಇಜ್ಜಿ ಆಟೋಮೆಟಿಕ್ಲಿ ಏರು ಬುಲ್ತಿಜೇರಿ ಅಕ್ಕಲ್ಲ ನಿಜವಾದ ಅಕ್ಕಲ್ಲ ಒಂಜಿ ಮನುಷ್ಯತ್ವ ಇಜ್ಜಿ ಪನ್ಪುನೊಂಜಿ ಲೆಕ್ಕಾಚಾರ ಅದ್ಭುತವಾದ ಮಲ್ದೇರೆ ಈ ನಾಟಕ ಏನು ಪನ್ಪುನಂದಾಡಿ ಒಂದು ಏರು ಮಲ್ಬೇರೆ ಅಂದಲ್ಲ ಆ ಊರದು ಏರು ನಾಟಕದ ಪೇರು ಅಕ್ಕಲ್ಲ ಮನ ಪರಿವರ್ತನೆ ಅಪ್ನಿತಿ ನಮ್ಮ ಇಕ್ವೇಷನ್ ಮಾಡ ಕಾಂತಾರದೂದು ಎಂಚ ದೈವದ ನಡೆಗೆ ಬರ್ತಾರೆ ಈ ನಾಟಕದೂದು ಒಂಜಾತ ಸಂಸಾರಗಳು ಒಂಜಾಪ ಮಲ್ಪನ ಅಂಚನೆ ಒಂಜಿ ಭರವಸೆ ಆತುಗಟ್ಟಿ ಉಂಟು. ಇರೆಗೆ ತಿರ್ಲು ಬಂಡ ಒಂಜಿ ಲಾಸ್ಟ್ ಸೀನ್ ಪೂರ ಅವು ಏನು ಪನ್ಪೇರು ಮೈ ರೋಮಾಂಚನ ಒಂಜಿ ವರಾನ ಕೊಕ್ಕೇನು ಅಂಚ ಅದ್ಭುತ ಮಲ್ತಿದ್ದಾರೆ. ಎನಿಕಾನಾಗಿ ಈ ನಾಟಕ ಒಂದು ನಾಟಕ ಅಂದವರೆಗೆ ಬಲ್ಲಿ ಒಂಜಿ ನಮ್ಮ ಜೀವನ ನಡಪನ ನೈಜ ನಮ್ಮ ಬರಿತಿಲ್ಲಡ ಒಂದುಂಡ ನಮ್ಮ ಇಲ್ಲಡೆ ಒಂದುಂಡ ಬರಿತ್ ಬೊಕ್ಕೊಂಜಿಲ್ಲಡ ಒಂದುಂಡ ದಮಣ ಪ್ರತಿಯೊಂದು ಸೀನ್ಲ ಆತ ಆ ನಾಟಕವನ್ನು ಕಟ್ಟುಕೊರ್ಪುಣ ಆತ ಉಂದಾಪುಂಡು ಈ ಫಸ್ಟ್ 2 ಸೀನ್ ಅನ್ನಗಾನೆ ಈರ್ನ ಮನಸ್ಸು ಅದೊಟ್ಟು ಉಂದಾಪುಂಡು ಸ್ಲೋ ಮೆಲ್ಟ್ ಆಗಿ ಬರ್ಪುಂಡು. ಬಟ್ ಆಕೆರಿ ಪೋನಾಗ ಅವ್ಲು ಓಲ್ ಮೆಲ್ಟ್ ಆಗೊಂದು ಗೊತ್ತಾಯ್ತು ಈ ಆಕೆರಿ ಸೀನ್ ಫುಲ್ಲು ಕಂಪ್ಲೀಟ್ ಪ್ಯಾಚ್ ಒಂಜಿ ಪ್ರಸನ್ನ ಶೆಟ್ನ ಟೀಮ್ ಅವು ಅದ್ಭುತ ಮಾಡಿದ್ದಾರೆ. ಐತೊಟ್ಟಿಗೂ ಸೆಟ್ಟಿಂಗ್ ಸರ್ ಐಟೊಂಜಿ 2-3 ಜನ ಪನ್ಪೂಜೆ ಮುಲ್ಪ ಜನಕ್ಕೆ ಮಾತೆಲ್ಲ ಬತ್ತೆ ಅಂದೆ ಅವೊಂಜಿ ಒಂಜಿ 2-3 ಸೆಟ್ಟಿಂಗ್ ಮಲ್ದಾರೆ ಐತೊಡ್ಗ ಒಂಜಿ ಲಾಸ್ಟ್ ಸೀನ್ ಒಂಜಿ ಹೊರಹನೆ ಇಡೀ ಸಭೆ ಶಾಕ್ ಆಪುನ ಬುಕ್ಕಳೊಂಜಿ ಸೀನ್ ಕೊಡ್ತಾರೆ ಅಲ್ಪ ಒಂಜಿ 2-3 ಸೀನ್ ಕಟ್ಟು ಕೊಡ್ತೀನ ಒಂಜಿ ತುಳು ನಾಟಕ ರಂಗೋಡು ಪ್ರಥಮ ದೇವಂಡ ಒಂಜಿ ನಾಟಕದ ಸ್ಟೇಜ್ ನಮ್ಮ ಸಾಧಾರಣ ಒಂಜಿ ಆಜಿ ಸೆಟ್ಟಿಂಗ್ ಅಂತೂಪ ಆಜಿ ಸೆಟ್ಟಿಂಗ್ ಅವು ಸೆಕೆಂಡ್ಸ್ದಲ್ಲ ಅವು ಸುಲಭ ಆಗ್ತದೆ ಇನ್ನು ಸೆಟ್ಟಿಂಗ್ಸ್ ಎತ್ತಲ ಪಡೋಲಿ ಬಟ್ ಆ ಸೆಕೆಂಡ್ಸ್ದಲ್ಲ ಆಜಿ ಸೆಟ್ಟಿಂಗನ್ನು ಒಂಜಿ ಸ್ಟೇಜ್ ಹಿಡಿದು ಇಂಜಾವನ ಅವೇ ಕಲಾವಿದರು ಅಟ್ ದ ಪ್ರಾಂಪ್ಟ್ ಬರ್ಪುನ ಅಂಚನೆ ಮ್ಯೂಸಿಕ್ ಸರ್ ಮ್ಯೂಸಿಕ್ ಬೊಕ್ಕ ಲೈಟಿಂಗ್ ಅಕ್ಲೆ ಒಂಜಿ ನಮ್ಮ ಹ್ಯಾಟ್ಸ್ ಆಫ್ ಕೊರಡು ಅದ್ಭುತమైన ಮ್ಯೂಸಿಕ್ ಮಲ್ದಾರ ಅದ್ಭುತమైన ಇರೇನು ಕುಲ್ದಿನಂಚಿನ ಸಭೆ ಒಂಜಿ ಚೂರು ಅಂಚಿ ಕಣ್ಣ ಆಜಂದಿ ಲೆಕ್ಕ ಒಂಜಿ ಎಡ್ಡ ಮಲ್ತಿದ್ದಾರೆ ವರ್ಷ 1 ಶತದಿನೋತ್ಸವತ್ತು 5 ಹೆಚ್ಚು ಅವಾರ್ಡ್ ಬಂದ್ಪನ ಹಾರೈಕೆಡಿ ನಮ್ಮ ಈ ಇಡೀ ರಾಘು ಮಾಸ್ಟ್ರಿಗೆ ಮಾತ್ರಲ್ಲ ಇಡೀ ತುಳುನಾಡದಾಗ ಗೆಲ್ಪವಾಡು ಅಂಚನೆ ದೂರದ
ಪರವೂರುಳ್ಳನೆತ ಪ್ರದರ್ಶನ ಆವಡು ಮನ್ಪುನಂಚಿನ ಒಂಜಿ ಆಶಯ. ರಘುಮಾಸ್ಟ್ ಒಂದು ಪ್ರಥಮ ಯಶಸ್ವಿ ಪ್ರಯೋಗ ಅಂತ ಪನೊಲಿ ಉಂಡಿಟ್ಟು ನಮಗೆ ಅತ್ಯಂತ ಇಂಪಾರ್ಟೆಂಟ್ ವಿಷಯ ಪಂಡ ಒಂಜಿ ಫ್ಯಾಮಿಲಿಡ್ ಹೆಚ್ಚಿನ ಮಸ್ತ್ ಜನ ಏನು ಅನ್ಕೊಂಡ ಅಪ್ಪೆನಂಚಿ ಒಂದು ಅಮ್ಮೆರಡ ಪ್ರೀತಿ ಪುಂಡು ಆಂಡ ಜಾಸ್ತಿ ಪೂರ ಅಪ್ಪೆನ ಸೈಡ್ ಒಲ ಒಂದು ಜಾಸ್ತಿ ಆಂಡ ಈ ಡ್ರಾಮಾದ ಏನ ವಿಶೇಷ ಪಂಡ ಒಪ್ಪನೊಳ ಈತ ಜೀವನಡು ಪಾತ್ರ ಉಂಡು ಐಟ್ ಆರ್ ಪ್ರಾಮುಖ್ಯತೆ ಏತುಂಡು ನಮ್ಮನ ಪ್ರತಿ ಒಂಜಿಲ್ಲ ನಮ್ಮನ ಪುಟ್ಟುದು ಮಲ್ಲಾಪುರ ಮುಟ್ಟ ಆರ್ನ ಜೀವನಡು ಆರ್ಗುಲು ಅಗಲು ತ್ಯಾಗ ಮಲ್ತೊಂದು ಪೇರು ಆ ತ್ಯಾಗನು ಏನುಂಡು ಜೀವನ ಪಪ್ಪನ ತ್ಯಾಗ ಕಂಪ್ಲೀಟ್ ಮೇರೆ ಪ್ರಸನ್ನೇರು ಈ ನಮ್ಮನ ಡ್ರಾಮಾಡು ಕಂಪ್ಲೀಟ್ ಅದು ಏನು ಪಪ್ಪನ ಏನ ಕೆಲ ಒಂದುಂಡು ಪಾತ್ರ ಉಂಡು ಅವೇನು ಜೀವನದ ಅವೇನು ಪ್ರಾಮುಖ್ಯತೆಯನ್ನು ಕಂಪ್ಲೀಟ್ ಡಿಟೇಲ್ಡ್ ತೊಜಿಪಾದಿರಿ ಒಂದೇನು ನಿಜವಾದ ಬಂಡ ಒಂಜಿ ಫ್ಯಾಮಿಲಿ ದೊಟ್ಟು ತೂಪುನಂಚಿದ ಡ್ರಾಮಾ ಬೊಕ್ಕ ನೆತ್ತು ವಿಶೇಷ ಬಂಡ ಆರ್ನ ಅಷ್ಟಮಿಡ ನಮ್ಮ ತೂದಿತ್ತ ಆರ್ನ ಒಂದೇನು ನಾಟಕದ ಸೆಟ್ಟಿಂಗ್ ಐಟು ಒಂಜಿ ವಿಶೇಷ ಸೆಟ್ಟಿಂಗ್ ಮಲ್ಲ ಒಂದು ಅಂಚೆನುಂಡು ಒಂಜಿ ನಾಟಕದಿಂಚ ಒಂದು ಫಿಲ್ಮ್ದ ರೀತಿಯಲ್ಲಿ ಸೆಟ್ಟಿಂಗ್ ಮಲ್ತದ್ದು ಇಮಿಡಿಯೇಟ್ ರಿಚ್ನೆಸ್ ಉಂಡು ಅದ್ದೂರಿ ಪನಲ್ಲ ಅವೇ ಅದ್ದೂರಿ ಏನುಂಡು ಅವನು ಕಂಪ್ಲೀಟ್ ಒಂದೇಳಿ ಪ್ಯಾಕೇಜ್ ಫುಲ್ ಕಂಪ್ಲೀಟ್ 100% ಪ್ಯಾಕೇಜ್ ಒಂದೇಟು ಓಲ್ಲ ಒಂಜಿ ಚೂರುಲಾರ ಒಂದು ಕೊರತೆ ಯಾರು ತೋಚೇರು ಅಂಚೆ ಕಂಪ್ಲೀಟ್ ಅದು ಬಾರಿ ಯಶಸ್ವಿ ಪ್ರಯೋಗ ಅಂತ ಪನೋಲಿ ಒಂದು ಆಯ್ನಾತ್ ಬೇಗ ನಾನು ಫಸ್ಟ್ ಕ್ಲಿಯರ್ ಪಂಡೆ ಅಂಚೆನ ಆಯ್ನಾತ್ ಬೇಗ ಒಂದು ಶತದಿನ ಆಚರಿಸಾಡು ಅರೆಗೆ ನಮ್ಮ ಮಾತಿರಲ್ಲ ಲಯನ್ಸ್ ಕ್ಲಬ್ದ ಪರವಾದ ಶುಭಾಶಯ ಪನೊಂದಿಲ್ಲ ಯಾರಿಗೆ ಎಡ್ಡೆ ನಾಟಕನ ಆರ್ಗನೈಸ್ ಮಾಡ್ತೀನಿ ಖುಷಿ ರೇಗೊಂಡ ಎಂಕಲಿಗಂತೂ ಆರ್ನ ಪ್ರಸನ್ನ ನಾಟಕ ಮಂಡನೆ ಒಂದು ಥರದ ಖುಷಿ ಆಯ್ತು ಕೂಡ ಒಂದು ಇಂಚಿತ ನಾಟಕ ಬರ್ನಾಗ ಬತ್ತಿನ ಪ್ರೇಕ್ಷಕರು ತೂದು ಬಂದ್ಪೇರದು ಎಡ್ಡೆ ಅವು ಬಕ್ಕಲ ಖುಷಿ ಅವನ ಎಂಕಲಿಗೆ ದಯಪಂಡ ನಾವು ಮೇಯ್ನ್ ಪಂಡೆಯಿಂದ ನಮ್ಮ ಏರು ನೆಟ್ಟ ಬದ ತೂಪೇರ ಕಲಾಭಿಮಾನಿಗಳು ಅಗಲು ಫೋನಾಗ ಅವೇನು ಎಡ್ಡೆ ಹಣ್ಣೊಂದು ಬೊಕ್ಕ ಹೆಚ್ಚಿನ ಕಲ ಕಾರಣ ಇನ್ನೆತ್ತಿನ ಬಂಡ ಕಣ್ಣು ರೆಪ್ಪೆ ಒಂಜಿ ಒಂತೆ ರೀತಿ ತೂಂಡ ಪೂರ ಮಾನಸಿಕವಾದ ಬಂಡ ಒಂದು ವಿಷಯ ಇಂಚ ಉಂಡು ಜೀವನ ಉಪ್ಪುಂಡು ಆಗಲಿ ಅರ್ಥ ಆಪುಂಡು ಅಂಡಲ್ಲ ಇನ್ನು ತೂನಾಗ ಒಂಜಿ ಕೂಡ ಒಂಜಿ ಮೆಸೇಜ್ ಒಂದು ನಿಜವಾದ ಇಂಚಿತ ನಾಟಕಗಳು ಒಂಜಿ ಬರಂದು ಪೋಡು ದಯಪಂಡ ಪ್ರತಿವರಿಗಳ ಐತಿನ ಏನು ಬಿಡುತ್ತೆ ಪಿಕ್ಚರ್ ಬೇರೆ ರೀತಿ ತೂತೂದು ಈ ಫ್ಯಾಮಿಲಿ ಅಟ್ಯಾಚ್ಮೆಂಟ್ ಹೋದು ಇದಕ್ಕೆ ಹೆಚ್ಚಿನ ಇದು ನಮಗೆ ಪೂರ ಜಾಯಿಂಟ್ ಫ್ಯಾಮಿಲಿಯನ್ನು ಭಾರಿ ಇಷ್ಟ ನಮ್ಮನ್ನು ಹಳ್ಳಿ ಭಾಗಡು ಈ ಜಾಯಿಂಟ್ ಫ್ಯಾಮಿಲಿ ಇತ್ತು ಆಯ್ತು ಅರ್ಥ ಇನ್ನೊಂದು ಈ ಡ್ರಾಮಾಡು ಒಂದು ನಾಟಕಡು ಅತ್ಯುತ್ತಮ ರೀತಿ ಒಂದು ತ್ವಜಪಾದಿರು ನಂಗೆ ಮಸ್ತ್ ಖುಷಿ ಅವನುಂಡು ಅಂಚನೆ ಮೇರೆ ನನಲ ಬರ್ಪಿನ ಒಂದಿಟ್ಲ ಅತ್ಯುತ್ತಮ ಇಂಚನೆ ನಾಟಕವನ್ನು ಮಲ್ಪಡು ಇಂಚನೆ ವಾರನ ಡೆಡಿಗೆ ಸಾರ್ಥಕವಾಡು ಇತ್ತೆ ಒಂದು 11 ಒಂದುಲ ಕೂಡ ನ್ಯಾಷನಲ್ ಆರ್ ಅಂಚನೆ ಎಡ್ಡೆ ರೀತಿಯ ನಾಟಕ ಅಂತ ನಮಗೆ ಪೂರ ಕೊರಡು ಬಂದು ಯಾರು ಕೆಲವೊಂದಿಲ್ಲ ಖಂಡಿತ ಯಾನು ನಾಟಕದ ಬಗ್ಗೆ ಪಂಡ್ರೆ ಬಾಬುಜಿ ಪ್ರಸನ್ನರ್ನ ಕಥೆದ ಬಗ್ಗೆ ಪಂಡ್ರೆ ಬಾಬುಜಿ ಆಂಡ ಈ ಸಲ ಪ್ರಸನ್ನರು ರೈಸಿನಿ ವೈಟಿಕೆಯಿಂದ ಕಲಾವಿದರು ಬದಲಾವಣೆ ಈ ವರ್ಷ ಪೋಯ್ ವರ್ಷ ಅಷ್ಟೇ ರೋಲ್ ಮಲ್ತಿದ್ದಾರೆ ಕಲಾವಿದರು ಫುಲ್ ಚೇಂಜಸ್ ಏರ್ ನಮ್ಮ ಎನ್ನದು ಬೈದಾನ ಆಗ್ಲಿಗೆ ಆ ರೋಲ್ ಕೊಡ್ತಿದ್ದಾರೆ ಫುಲ್ಲು ಇಡೀ ಕಲಾವಿದರನ್ನು ಬದಲಾವಣೆ ಮಲ್ದಿದ್ದಾರೆ ಐಟು ರೈಸ್ತೀರು ಮಗ ಏನು ವಿಶೇಷವಾದ ಈ ಪೊರ್ತಗೆ ಏನು ಕೈ ಮುಗಿದು ನಮಸ್ಕಾರ ಮಾಡ್ಕೊಂಡು ದಯಾನಂದ ಕರ್ಕೇರ ನಿಜವಾದ ಈ ಒಂದು ನಾಟಕಗಳು ರಾಘು ಮಾಸ್ಟರ್ ಅದು ಕಡೇ ಮುಟ್ಟಲ್ಲ ಇಡೀ ಜನಕ್ಕಲೇನು ಪತದು ಮಾಡುವೇರು ಇನ್ನಿತ್ತು ಈ ನಾಯಗೆ ಅವು ನನ್ನ 500 ಶೋ ಆಂಡಲ್ಲ ఆయన ಮನಸ್ಸಿನ ಮಾತಾಪ ಅಂಚಿತ್ನ ಆ್ಯಕ್ಟಿಂಗ್ ಪ್ಲಸ್ ಈ ಡ್ರಾಮಾದ ರಾಘು ಮಾಸ್ಟರ್ ಡ್ರಾಮಾದ ಹೈಲೈಟ್ಸ್ ಆರ್ಟಿಸ್ಟ್ ದಯಾನಂದ ಕರ್ಕೇರ ಐತೋಟಿಗೆ ಲಾಸ್ಟಿಗೆ ಎಂಡಿಗೆ ನಮ್ಮನ್ನ ವಿಕ್ರಮ್ ಮಾಡ ಅಮ್ಮ ಮಗನ ರೋಲು ಭಾರಿ ಸೋಕಾತನು ಖಂಡಿತ ಪ್ರಸನ್ನರ್ನ ಹೃದಯಂತರ ಹಾಲೋಡಿತ್ನ ಕತೆ ಒಂಜಿ ದುಂಬಗಳ ಎನ್ನರ ಆ ರೀತಿಯ ಕಥೆನ ಇನ್ನು ಪ್ರೆಸೆಂಟ್ ಮಾಡ್ತಿದ್ದಾರೆ ಖಂಡಿತ ಮಸ್ತ್ ಖುಷಿ ಆಗ್ತದೆ ಜನಕ್ಕಲೇನು ಕಡೆಮುಟ್ಟ 10 ಬಾರ್ ನಜಿತ್ನ ಕೆಪಾಸಿಟಿ ಆಲ್ ದ ಬೆಸ್ಟ್ ಮಾಡೋದು ಇಡೀ ತರ ಶುಭ ಹಾರೈಕೆ ಮಾಡ್ತಿಲ್ಲ ಸೂಪರ್ ಹಿಟ್ ಆತಂಡು ಭಾರಿ ಶೋಕ ಆತಂಡು ಫಸ್ಟ್ ಹಿಡಿದು ಲಾಸ್ಟ್ ಮಟ್ಟಲ್ಲ ಬೇಜಾರು ಖುಷಿ ಫಸ್ಟ್ ಎಡ್ಡೆ ಖುಷಿ ಇಟ್ಟು ತಗೊಂಡು ತೆಲ್ತುಂಡು ಆಂಡ್ ಲಾಸ್ಟ್ಗೆ ದುಃಖದ ಸೀನ್ಸ್ ಒಂದು ಸಾಮಾಜಿಕವಾದ ಇಡೀ ಸಂಸಾರ ತೂಪನ ಅಂಚಿನ ಎಡ್ಡೆ ಒಂದು ಸೆಟ್ಟಿಂಗ್ ಮಾಡಿದ್ರು ಭಾರಿ ಶೋಕ ಆತನು ಭಾರಿ ಶೋಕ ಸೂಪರ್ ಕಣ್ಣು ಕೂಡ ಚೇಂಜ್ ಆದ ಒಂದು ಎಡ್ಡೆ ಅರ್ಥ ಉಂಡು ಒಂಜಿ ಫ್ಯೂಚರ್ ಉಂಡು ಮಸ್ತರೆಗಳು ಅಂದಾಜು ಮಲ್ಪುಂಡು ನಮ್ಮ ಎಡ್ಡೆ ಉಂಡು ಸೂಪರ್ ಭಾರಿ ಎಡ್ಡೆ ನಾಟಕ ಸ್ಟೇಜ್ ಸೆಟ್ಟಿಂಗ್ ಅಂತೂ ಭಾರಿ ಪೊರ್ಲಾತನು ಭಾರಿ ಬೊಕ ಕತೆ ಉಂಡೈತಿ ಬೊಕ ಕಾಮಿಡಿಲ ಉಂಡು ನಿಜ ಭಾರಿ ಖುಷಿ ಅಂಡೆ ಒಂದೊಂಜಿ 500 ದಿನದ ಮಿತ್ತು ನಡಪನಕ್ಕೆ ಡೌಟ್ ಲೈಚ್ ಖಂಡಿತ ಮಾತ್ರ ತೂ ಕುಟುಂಬ ಸಮೇತರ ತೂಪನ ನಾಟಕ ಖಂಡಿತ ಮಸ್ತ್ ಎಡ್ಡೆ ಆಯ್ತಂಡು ಅರ್ಧಡ್ದಂತೂ ಬಕ್ಕಲ ಎಡ್ಡೆ ಆಯ್ತಂಡು ನಿಜವಾದ ಇದು ವಾಸ್ತವಾದಿ ತೆಂಚಿನ ಸಮಾಜ ನಡತೊಂದುಂಡ ಅವೇನು ರಿಯಾಲಿಟಿ ತೋಜೇದೇರು ನಿಜವಾದ ಅಂದು ಆಣುಲೆ ಬಂಗವಾರ್ಪುನು ಪೊಣ್ಣುಲ ಹತ್ತು ಒಂದು ನಂಗೆ ಮತ್ತೆ ಗೊತ್ತಿತ್ತಿನ ಅಣ್ಣ ಆಣ್ಲೆಗೆ ದಾದ ಮಲ್ಪರ್ಲ ಆ ಒಂದು ಇಜ್ಜಿ ಅವೇನು ರಂಗಸ್ಥಳ ತೂನಾಗ ಅವು ನೆಂಕ್ ರಿಯಲ್ ಒಂದು ಮಸ್ತ್ ಜನ ಒಂದೇನು ಅನುಭವಿಸೇನ ಒಂದು ಮಸ್ತ್ ಎಂಕ್ಲೆ ಖುಷಿ ಅಂಡ್ ನಾಟಕ ಅದು ಆರ್ನ ನಾಟಕ ಪ್ರತಿಯೊಂದಿಲ್ಲ ಅಷ್ಟಮಿ ಆಡು ಓವಾಡ ಮಸ್ತ್ ತೊಂದಿಲ್ಲ ಈಗ ಮಸ್ತ್ ಖುಷಿ ಅಂಡ್ ಈ ನಾಟಕದಂತೂ ಅರ್ಧಡ್ದೊಂದು ಸೂಪರ್ ಬೊಕ್ಕ ರಂಗ ಸೆಟ್ಟಿಂಗ್ ಇಲ್ಲನ್ ರಪ್ಪ ಚೇಂಜ್ ಮಲ್ಪುನ ಒಂದು ಎಡ್ಡೆವೆ ಆಯ್ತು ಮಸ್ತ್ ಎಡ್ಡೆವೆ ಆಯ್ತಂದು ಒಂದು ಖಂಡಿತವಾದ್ಲ ಮಸ್ತ್ ಪ್ರದರ್ಶನ ನಡಪಾಡು ಪಂಡದು
ಎಂಕುಲ ಮಾಲಿಂಗೇಶ್ವರ ದೇವಸ್ಥಾನ ಎಂಕುಲ ಭಾರಿ ಸೋಕಾತು ಸರ್. ಎಡ್ಡೆ ಮೆಸೇಜ್ ಉಂಡು ಒಂದು ಇತ್ತೆ ನಡಪಿನ ವಿಷಯನೇ ಒಂದು ಕಥಾ ರೂಪದಲ್ಲಿ ಬಂದಿರು. ಭಾರಿ ವೆರಿ ಸಕ್ಸಸ್ಫುಲ್ ಡ್ರಾಮಾ. ಗ್ಯಾರಂಟಿ ಹಿಟ್ ಆಪುಂಡೆ ಆಪುಂಡೆ ಆಪು ಮಸ್ತ್ ಬೇಜಾರಲ್ಲ ಲಾಸ್ಟ್ಗೆ ಹೆಂಗಲ್ಲ ಅಮ್ಮಲ ಒಂಜಿ ತಿಂಗಳು ತೂರ್ ಬೆಳೀತು ಮುಡಿಯಾದು ಮಸ್ತ್ ನನಗೆ ಬೇಜಾರಲ್ಲ ಲಾಸ್ಟ್. ನಾಟಕ ಭಾರಿ ಶೋಕಾಂಡ್ ಕ್ಲೈಮ್ಯಾಕ್ಸ್ ರಡ್ಡು ಜೋಕಲೆಲ್ಲ ತೂದು ಪೋಡ್ದು ಎಂಕಲೆ ಭಾರಿ ಆಸೆ ಇತ್ತು ಅಗ್ಲಿ ಬೆದ್ದಿಜರು. ಥ್ಯಾಂಕ್ ಯು. ಎಡ್ಡೆ ಆತಂಡ ಪ್ರಸನ್ನ ಶೆಟ್ಟರ್ನ ಈ ನಾಟಕ ಭಾರಿ ಎಡ್ಡೆ ಆತಂಡ ಸಂಸಾರಿಕ ಹಾಸ್ಯ ಭರಿತ ಮತ್ತು ನಾಟಕ ಸಮಾಜಕ್ಕೆ ಎಡ್ಡೆ ಸಂದೇಶವನ್ನು ಕೊಡ್ತೇರಾರು ಇಂಚಾರ ನನ್ನ ಪ್ರದರ್ಶನ ಮಲ್ತದ ಎಡ್ಡೆ ಸಕ್ಸಸ್ ಅವಡನ್ನು ಹಾರೈಕೆ ಮಲ್ತೊಂದಿಲ್ಲ ಯಾರಿಗೆ. ಅತ್ಯುತ್ತಮವಾದಂಥ ನಾಟಕ. ಭಾಳ ದಿವಸದ ನಂತರ ಒಂದು ಕೌಟುಂಬಿಕವಾಗಿ ಮನೆಗೆ ಹೋಗಬೇಕಾದ್ರೆ ಏನಾದರೂ ತಗೊಂಡೋಗ್ಲಿಕ್ಕೆ ಬಹುಶಃ ಇವತ್ತು ಪ್ರಸ್ತುತ ಸ್ಥಿತಿಯಲ್ಲಿ ಇಡೀ ಸಮಾಜದಲ್ಲಿ ಆಗುವಂಥದ್ದನ್ನು ಕೇವಲ 3 ಗಂಟೆಯಲ್ಲಿ ಸಮಾಜವನ್ನು ಕಣ್ಣು ತೆರೆಸುವಂಥ ಒಂದು ಅದ್ಭುತವಾದಂಥ ಒಂದು ಕೃತಿಯನ್ನು ಸಮಾಜಕ್ಕೆ ನೀಡಿದ್ದಕ್ಕಾಗಿ ನಾನು ಇಡೀ ತಂಡಕ್ಕೆ ಅಭಿನಂದಿಸ್ತಾ ಇದ್ದೇನೆ ಸರ್. ಬಾರಿ ಎಡ್ಡೆತ್ತನು ಸರ್ ನಾಟಕ. ಪ್ರಸನ್ನ ಶೆಟ್ಟರಿಗೆ ಬಾರಿ ಒಂದು ಅಭಿನಂದನೆ ಕೊರ್ಪೆ. ಬಾರಿ ಎಡ್ಡೆಡು ಸಂಭಾಷಣೆ ಮಲ್ದೇರು ಚಿತ್ರ ಕಥೆಲ್ಲ ಬಾರಿ ಲಾಯ್ಕೊಂಡು ಜನಗಳಿಗೆ ಒಂದು ಎಡ್ಡೆ ಮೆಸೇಜ್ ಉಂಡು. ಥ್ಯಾಂಕ್ ಯು. ಇತ್ತ ಆಪಿನ ವಾಸ್ತವವನ್ನು ಕರೆಕ್ಟ್ ಆದ ಪಂತೇರು ಬಾರಿ ಖುಷಿ. 2.5 ಗಂಟೆ ಎಂಕೆಲೆಗೆ ಅವೇನು ನನ್ನಲ್ಲ ಒಂತೆ ಕಂಟಿನ್ಯೂ ಆಪಿನ ಆತು ಶೋಕಿತ್ತು. ನಾಟಕ ಸೂಪರ್ ಆತನು ಎಂಕಲು ಒಂದು ಪ್ರಸನ್ನ ಶೆಟ್ಟರ್ ಪ್ರತಿಯೊಂದು ನಾಟಕ ತೂಪ ಈ ಸಲ ನಾಟಕ ಫ್ಯಾಮಿಲಿ ಸಂಸಾರ ಸಮೇತ ಫುಲ್ ಒಂದು ಸ್ಟೋರಿ ಎಡ್ಡೆಗೇದೇರು. ಪ್ರಸನ್ನ ಶೆಟ್ಟರ್ ಕತೆ ಬರಪಿನ ನಾವು ಖಂಡಿತ 100% ಸಕ್ಸಸ್ ಆಪು. ಮನಸ್ಸು ತೂಪಿನೇ ಭಾರಿ ಬೇಜಾರಪ್ಪು. ದುಂಬುದ ಅಷ್ಟಮಿ ಇಡು ನಾಟಕ ವಿಲನ್ ಮಲ್ದಿನಾರು ಹೀರೋ ಈ ಥರ ಭಾರಿ ಅಡ್ಡೆ ಮಲ್ದಾರೆ ಭಾರಿ ಖುಷಿ ಅಂತ. ಹೆಂಗೆ ಪ್ರಸನ್ನ ಶೆಟ್ಟರ್ ನಾವು ಪ್ರತಿಯೊಂದು ನಾಟಕ ಒಂದು 11ನೇ ನಾಟಕ ಫಸ್ಟ್ ಶೋಕೆ ಬರ್ಪ ಎಂಕಲ್ ಆರು ಎಂಕಲ್ ಫಸ್ಟ್ ಶೋಕೆ ಲಿಪ್ಪೇರು ಎಂಕಲ್ ಫಸ್ಟ್ ಶೋ ಇದ್ದ ಮುಟ್ಟ ತೂಯಿನೇಟ್ ಪೂರ ನಾಟಕ ಎಡ್ಡೆ ಒಯ್ದು ಒಂದೊಂದು ಮಾತ್ರ ಫ್ಯಾಮಿಲಿ ಕುಲ್ಲುದು ತೂಪಿನ ಸ್ಟೋರಿ. ಇಜ್ಜಿನ ಫಸ್ಟ್ ಶೋಕೆ ಎಂಕಲ್ ಫ್ಯಾಮಿಲಿ ಆದ್ದೆ ಬರ್ಪ ಈ ಸತಿ ಒಂಚೂರು ಏನೋ ಪ್ರಾಬ್ಲಮ್ ಇರ್ತದೆ ಬಾರಿಜ ನೆಕ್ಸ್ಟ್ ಎಲ್ಲ ಕೂಡ ಸೆಕೆಂಡ್ ಶೋ ಉಂಡು ಗೈಟ್ ಫುಲ್ಲು ಫ್ಯಾಮಿಲಿ ಒಟ್ಟಾದ ಬತ್ತು ತೂವೋಡು ದೇಪಂಡ ಮಿಸ್ಸಸ್ನಾಗೆಲ್ಲ ಗೊತ್ತಾವಡು ಎಂಚ ಸ್ಟೋರಿ ಬರ್ತದೆ ಒಂದು ಫ್ಯಾಮಿಲಿ ಎಂಚ ತೂವಂಪೋಡು ಬಂದ್ಪಿನ ಪೂರ ಒಂದು ಸ್ಟೋರಿ ಎಡ್ಡೆ ಮಲ್ತು ಕೊಡ್ತೇವೆ. ಸೂಪರ್ ಬಂಡ ಸೂಪರ್ ಆತನು ಸೂಪರ್ ಆತಂಡು ರಂಗಭೂಮಿ ಒರಿಯೋಡುಂದಾಂಡ ಇಂಚಿತ ನಾಟಕಗಳು ಬರೋಡು ಇಂಚಿತ ನಾಟಕ ಬೋಡುಂದಾಂಡ ಅಂಚಿತ್ನ ಯಂಗ್ ಜನರೇಷನ್ದ ನಿರ್ದೇಶಕರುಗಳು ಬೋಡು ಆಯ್ತೊಟ್ಟಿಗೆ ತಂಡ ಬೋಡು ವಿಶೇಷವಾದ ಏನಪ್ಪ ನೋಡೋದು ಒಂದು ಪ್ರತಿ ಇಲ್ಲ ನಡಪನ ಅಂಚಿನ ಘಟನೆ ಎನ್ನ ಇಲ್ಲಾದಿಪ್ಪು ಕೊಡೋನ ಇಲ್ಲಾದಿಪ್ಪು ನಡಪನ ಘಟನೆ ವ್ಯತ್ಯಾಸ ಆದಿಪ್ಪು ಅವೇನು ಭಾರಿ ಶೋಕುಡು ನಮ್ಮ ರಂಗವೇದಿಕೆ ಮತ್ತು ಪ್ರಸನ್ನರು ಭಾರಿ ಶೋಕ ನಿರ್ದೇಶನ ತೋಜದಿರು ಅಮ್ಮಂದು ಜಗತ್ತದ ಎರೇನು ಲೆಪ್ಪೋಲಿ ಪಪ್ಪಂದು ಲೆಪ್ಪರೆ ಆಪುಜಿಗೆ ಅದಕ್ಕೋಸ್ಕರ ಈ ನಾಟಕ ಗೊತ್ತುವರೆ ನಾನು ದುಂಬು ಓಲ್ ಪ್ರದರ್ಶನ ಹಾಪಣ ಮಾತಿರ್ಲ ಬರ್ತದೆ ಎಂಕಲ ತಂಡಗೊಂದು ಪ್ರೋತ್ಸಾಹ ಮಲ್ಪಲೆ ವಿಶೇಷವಾದ ಕಲಾವಿದರಿಗೆ ಪ್ರೋತ್ಸಾಹ ಮಲ್ಪನೆ ಇತ್ತು ಅಣ್ಣ ಗೂಸ್ ಬಾಂಬ್ಸ್ ಬೈದನೆ ಕಲೆಗೆ ಲಾಸ್ಟ್ ಮೂಮೆಂಟ್ ಕಣ್ಣ ರೆಪ್ಪೆ ನೀರಿತ್ತು ದೇಪಂಡ ಪ್ರತಿ ಲಡ್ಲು ಒಂದು ಘಟನೆ ನಡತ್ತು ನಿಪ್ಪುವ ಸಮಾಜ ಗೊತ್ತಾಪುಜಿ ಬಟ್ ಅವು ಎಂಚ ಗೊತ್ತಾಪುಣ ಆಪುಜಿ ಮಂತ ಕಥೆನ ರಂಗಭೂಮಿ ಭಾರಿ ಶೋಕ ಮಾಡಿದ್ದೇರು ಮಾತ ಕಲಾವಿದರಿಗೆ ಎಡ್ಡೆ ಅವನು ಬೈಕುನ ಭಾರಿ ಬಂಡ ಒಂದು ಅಷ್ಟಮಿ ತುಯ್ಬೇಕು ಒಂದು ಎಕ್ಸ್ಪೆಕ್ಟೇಷನ್ ಇತ್ತು ನಂದು ಈ ಸರಿ ದಾದ ಕನ್ಪೇರು ಬಂದು ಕಂಪ್ಲೀಟ್ಲಿ ಡಿಫ್ರೆಂಟ್ಲಿ ಉಂಡು ಆ್ಯಂಡ್ ಒಂದು ಆ್ಯಕ್ಚುಲಿ ಮೋಸ್ಟ್ಲಿ ಫ್ಯಾಮಿಲಿ ಏನು ಅನ್ಪಿರತ್ತೆ ಫ್ಯಾಮಿಲಿ ಸ್ಟೋರಿ ಫ್ಯಾಮಿಲಿ ರಿಲೇಟೆಡ್ ಸ್ಟೋರಿ ಒಂದೇನು ಒಂಚೂರು ಅಪ್ಪ ಅಮ್ಮೆ ಜೋಕುಲ್ ಮಟ್ಟು ಬತ್ತದ ತುಪ್ಪಿನ ಸ್ಟೋರಿ ಕಣ್ಣು ಹೊರತ ಮಟ್ಟ ಕಣ್ಣು ಒಂಜಿರೆಗೆ ನೀರು ಬರ್ಪಿನ ಅಂಚಿತ್ನ ಒಂದು ಭಯಂಕರ ಒಂದು ಫೀಲ್ ಇತ್ತಿನಂಚಿತ್ನ ಒಂದು ಸ್ಟೋರಿ ಬರಲಿ ಏತ್ ಬೋರ್ಡ್ ಆತು ಕಾಮಿಡಿ ಓವರ್ಲೆಜ್ಜಿ ಏತ್ ಬೋರ್ಡ್ ಆತುಂಡು ಕಂಪ್ಲೀಟ್ ನಾಟಕ ಒಂಚೂರ್ಲ ಬೋರ್ ಅನ್ನಕೊಂದು ಬಟ್ ಯಾನ್ ಒಂಜಿನ ಮನೇಲಿ ಬಂದು ಯಾನ್ ಏರ್ಲ ಟಚ್ ಮಲ್ಪಂದಿನ ಸಬ್ಜೆಕ್ಟ್ ಒಂದು ಒಂಜಿ ಪನೋಲಿ ಅವೇ ಆ ಸಬ್ಜೆಕ್ಟ್ ಇದ ಮುಟ್ಟ ಬಹುಶಃ ಯಾನ್ ತೂತ ಈ ರೀತಿದ ಬತ್ತಿಪ್ಪು ಬಟ್ ಒಂದು ಡೈರೆಕ್ಟ್ ಪಾಯಿಂಟ್ ಉಂಡು ಪಾಯಿಂಟ್ ಟು ಪಾಯಿಂಟ್ ನಮಗೆ ಏತ್ ಅರ್ಥ ಮಲ್ತು ನೋಡತ್ತ ನಮ್ಮ ಯೂತ್ ಅರ್ಥ ಮಲ್ತು ನೋಡ ಬಾರಿ ಎಡ್ಡೆ ಅಂದ್ ಬರೋಲಿ ಪ್ರಸನ್ನ ಆರ್ನ ಸ್ಟೋರಿ ಸೆಲೆಕ್ಷನ್ ಏಪಲ್ಲ ಅಂಚೆ ಇಪ್ಪುಂಡು ಆರು ಕರೆಕ್ಟ್ ಏನು ಅನ್ಪಿರತ್ತೆ ಹಾರ್ಟ್ ಕೈ ಪಾಡ್ದು ಒಂದು 2 ಸಬ್ಜೆಕ್ಟ್ ಉಂಟು ಪತ್ತಿನ ಕರೆಕ್ಟ್ ಬಂದರು ನಾಡಿಮಿಡಿದ ಪತ್ತಿನ ಅಂಚಿತ್ನಾರಿಗೆ ಐಡಿಯಲ್ಲ ಉಂಡು ಆರು ಈ ನಾಟಕ ಕೂಡ ಬಹುಶಃ ಒಂಚೂರು ನೆಕ್ಸ್ಟ್ ಲೆವೆಲ್ ಉಂಡು ಒಂಜಿ ಬೇತೆ ರೀತಿ ಬಂಡ ನಾಟಕ ಒಂಜಿ ರೀತಿ ಪೋಂಡ ಒಂದೊಂಜಿ ನಾಟಕ ಒಂದು ಸಪ್ರೇಟ್ ಅದು ಬೇತೆ ದೀವಲಿ ಒಂದೇನು ಒಂಚು ಕಂಪೇರ್ ಮಲ್ತದ್ದು ಪತ್ತದ ದಾಲ ತೂವರೆಜ್ ಅಂದ್ರೆ ರೆಡ್ಲ ಉಂಡು ಏರ್ಪೋರ್ಟ್ ಆತ ಹಾಸ್ಯೆಲ್ಲ ಉಂಡು ಸ್ಟೋರಿಲ ಭಯಂಕರ ಸ್ಟ್ರಾಂಗ್ ಉಂಡು ಮತ್ತೆಲ್ಲ ತೋಡು ಒಂದು ಖಂಡಿತ ಹಿಟ್ ಆಪುಂಡು ಐಟದಲ್ಲ ಹೆಂಗೆ ಅಂದಿಚ್ಚಿ ಸ್ಟಾರ್ಟಿಂಗ್ ಬರ್ನೊಂದು ಒಂಚಿ ಪೋಪುಂಡು ಅನ್ಪಿನ ಒಂದು ಡೌಟ್ ಇತ್ತು ಬಟ್ ನೋಯಿನ ರೀತಿ ಎಂಡಿಂಗ್ ಮಾತ್ರ ಡೆಫಿನೆಟ್ಲಿ ವರ್ತ್ ವಾಚಿಂಗ್ ಥ್ಯಾಂಕ್ ಯು. ರಾಘು ಮಾಸ್ಟ್ರು ಖಂಡಿತವಾದ ಏತ್ ಎಕ್ಸ್ಪೆಕ್ಟ್ ಮಲ್ದಂಡು ಅವೆಲ್ಲ ಜಾಸ್ತಿ ಜನಕ್ಕಳಿಗೆ ರೀಚ್ ಆತಂಡು
ಜನಕುಲ್ಲ ರಿಯಾಕ್ಷನ್ಸ್ ಕಾಮಿಡಿಗೆ ಎಂಜಾಯ್ ಮಲ್ದಿನ ರೀತಿ ಬೊಕ ಫ್ರಾಕ್ಷನ್ ಆಫ್ ಸೆಕೆಂಡ್ಸ್ ಸೆಟ್ಟಿಂಗ್ಸ್ ಚೇಂಜ್ ಆವೊಂದುಪ್ಪುಂಡು ಚೈತನ್ಯ ಟೀಮ್ದ ಮಿತ್ ಪ್ರಸನ್ನರ್ನ ಮಿತ್ ಮಸ್ತ್ ಮಲ್ಲ ಎಕ್ಸ್ಪೆಕ್ಟೇಷನ್ ಇತ್ತು ದೇವನಾಗ ಒಂಜಿ ವರ್ಷೋಡು 120 ವರ್ಷೋಡ್ಲ ಮಿತ್ ಅಷ್ಟಮಿನ ಕೊರಿಬಕ್ಕ ಐಟ್ ಸೆಟ್ಟಿಂಗ್ ಚೇಂಜ್ ಐತೆ ಟೆಕ್ನಾಲಜಿ ಮಸ್ತ್ ಯೂಸ್ ಮಲ್ದಿತ್ತ ನೆಕ್ಸ್ಟ್ ದಾದ ಬಂದು ಐಕ್ ಈ ನಾಟಕ ಇನ್ನಿ ತುಯ್ಬಕ್ಕ ಖಂಡಿತವಾದ್ಲ ಏರಿಯರ್ ಅಷ್ಟಮಿ ತೂತಾರ ಆಗಲಿಗೆ ಅವಿಡ್ಲ ಜಾಸ್ತಿ ಟೆಕ್ನಾಲಜಿ ಪೂರ ಯೂಸ್ ಮಲ್ದೇರು ಟೆಕ್ನಿಕಲ್ ಪಾರ್ಟ್ ಉಂಡು ಆಂಡ್ ಎಮೋಷ್ನಲಿ ಮಸ್ತ್ ಖುಷಿ ಆಗುಂಡು ಜನಕ್ಕಲಿ ಖಂಡಿತವಾದ್ಲ ಪ್ರತಿ ಇಲ್ಲಡ್ಲ ನಡಪುನಂಚಿತ್ತನೇ ಕತೆ ಆದುಪ್ಪು ಪ್ರತಿ ಒಂಜಿ ಡೈಲಾಗ್ಲ ಇಲ್ಲಡ್ ಕೇಂದಿನೇ ಅನುಭವ ಆಪುಂಡು ಖಂಡಿತವಾದ್ಲ ನಾಟಕ ಈರು ಪಿದೇ ಪನ್ನಾಗ ತೂದುಪ್ಪರ್ ಏತ್ ಜನಕ್ಕುಲು ತೆಲ್ದಾರ ಪಿದೇ ಪೋನಾಗ ಪೂರಗಲ್ನ ಕಣ್ಣಲ್ಲಿ ನೀರಿತ್ತಂಡು ಮಸ್ತ್ ಎಮೋಷ್ನಲ್ ಸ್ಟೋರಿ ಮಸ್ತ್ ಎಡ್ಡೆ ರೀತಿಯಲ್ಲಿ ಬಂದಿರು ಪೂರ ಆಕ್ಟರ್ನಾಗಲ್ಲ ಮಸ್ತ್ ಶೋಕ್ ಆ್ಯಕ್ಟಿಂಗ್ ಮಲ್ತಾರೆ ಆಲ್ ದ ಬೆಸ್ಟ್ ಮಸ್ತ್ ಎಡ್ಡಾಂಡು ಮಸ್ತ್ ಮಂಡೆ ಹಾಲು ಮಲ್ತದು ಮಸ್ತ್ ಕಮ್ಮಿ ಟೈಮ್ ಇಡೋರೆಗ್ ಕಮ್ಮಿ ಟೈಮ್ ತೆಗೆದು ನೆಕ್ ಪ್ರಿಪೇರ್ ಮಲ್ಪರೆಗ್ ಪೂರ ರಾತ್ರಿ ಬತ್ತಿನದಾಗ ಜಪ್ಪಂದೆ ಕುದೊಂದಿರು ಅಂಚ ಟೆನ್ಷನ್ ಎಂಕ್ಲು ಟೆನ್ಷನ್ ಆಗುದು ಅರೆಂತು ಆತ ಮಂಡೆ ಹಾಲು ಮಲ್ತದು ಮಸ್ತ್ ಸಕ್ಸಸ್ ಆಂಡ್ ಎಡ್ಡೆ ಬತ್ತಂಡು ಮಸ್ತ್ ಮಸ್ತ್ ಸ್ಟೋರಿ ಬಂಡ ಇತ್ತದೊಂಜಿ ಲೈಫ್ಗು ಇತ್ತದೊಂಜಿ ಜೋಕ್ಲಿಗೆ ಇತ್ತದೊಂಜಿ ಪನ್ನಿ ಎಂಕೊಲ್ಲ ಮೆಚೂರ್ಡೆ ಆಂಡ್ ಇತ್ತದಾಗಲೇ ಯಂಗ್ ಜನ್ರೇಷನ್ದಾಗಲಿಗೆ ಒಂದೊಂದು ಬೋಡಿತ್ತಿನ ಕಾನ್ಸೆಪ್ಟ್ ಒಂಜಿ ಇತ್ತ ಒಂಜಿ ಇಂಡಿವಿಜುವಲ್ ಅದು ಇಪ್ಪರೆ ಒಬ್ಬರು ಆಗಲಿಗೆ ಒಂದೊಂಜಿ ಮೆಸೇಜ್ ಒಂಜಿ ಏಜ್ದಾಗಲಿಗೆ ಒಂಜಿ ಕೆಲವರು ಅರ್ಥ ಮಲ್ತಂಬೇರು ಕೆಲವರಿಗೆ ಮೆಸೇಜ್ ಅಂಚ ಎಡ್ಡೆ ಮಸ್ತ್ ಎಡ್ಡೆ ಬರ್ತದೆ ಸರ್ ನಿಜವಾದ ಮಸ್ತ್ ಇಷ್ಟ ಅಂಡ್ ಹೆಂಗೆ ಇತ್ತೆಲ್ಲ ಕಂಡು ನೀರ್ಲ ಬರೋದುಂಡು ರೋಮಾಂಚನ ಉಂಡು ಅಂಚನೆ ಇಮೋಷ್ನಲ್ ಅದು ಮಾತ್ರ ಬರೀದಿಜಿ ಒಂಜಿ ಎಂಗ್ಲು ಇಮೋಷ್ನಲ್ ಸೀನ್ ಬತ್ತನ ಕೂಡ ಇಮಿಡಿಯೇಟ್ ಕೂಡ ಎಂಕಲಿಗೆ ತೆಲುಪು ಲೆಕ್ಕ ಒಂಜೊಂದು ದುಂಬುದ ನಾಟಕ ಕೊಡ್ಲ ಎಂಕುಲು ಅರ್ನ ಅಭಿಮಾನಿ ಆದಿತ್ತ ಸೊ ಒಂದೆಡ್ದು ಬೊಕ್ಕಲ ಅಭಿಮಾನಿಲು ಸೊ ಮಸ್ತ್ ಜನ ಮಾತೆಲ್ಲ ಸೇರಿದು ಈ ನಾಟಕ ತೋಡು ಸೊ ಕಾರಣ ಸರಿ 100 ದಿನ ಪೋಂಡು 200 ದಿನದ್ದು ಜಾಸ್ತಿ ಪೋಡು ಖಂಡಿತ ಪೋಪುಂಡು ಪನ್ಪುನಲ್ಲ ಒಂಜಿ ದಾಯ್ಪಂಡ ಇತ್ತೆ ಜನಕ್ಕುಲು ಇವನ್ನ ಸಿನಿಮಾ ನಾಡಲ ಎಂಚಿತ್ನ ಸಿನಿಮಾನು ಗೆಂದ ಬೇರೆಂದು ಪನ್ನುವಾಗ ಎಂಕ್ಲು ನಿಜವಾದ ಈ ಒಂಜಿ ನಾಟಕ ಜನಕ್ಲೆ ಬೋಡಿತ್ನೇ ಇಂಚಿತ್ನ ಜನಕ್ಕಲು ನಾಡುಲ್ಲ ಇಂಚಿತ್ನೇ ನಾಟಕವನ್ನು ಪಂದು ಖಂಡಿತ ವಿಶ್ವಾಸ ಉಂಡು ಸೊ ಖಂಡಿತ ರಾಘು ಮಾಸ್ಟರ್ ಗೆಂದು ಬೇರೆ ಇರ್ನ ಕೆಲವು ವಿಡಿಯೋ ಎಂಕುಲ್ ತೂತ ಕೂಡು ಕುಟುಂಬದ ಬಗ್ಗೆ ಬಾರಿ ಪಾತೆರೊಂದಿತ್ತಾರೆ ಈ ನೆಟ್ ಸಬ್ಜೆಕ್ಟೆಡ್ ಉಂಡುಗೆ ಇರೆಗೆಂಚ ಫೀಲ್ ಅಂಡ ಸರ್ ನಿಜ ಇವನ್ ಯಾನ್ ಆದಂಡಲ್ಲ ಎಂಕಲ ಆಸಕ್ತಿ ಇಂಚಿನ ಕೂಡು ಕುಟುಂಬ ಒಂದು ಪರಾತ ಒಂಜಿ ದುಂಬುದ ಕಾಲದ ಒಂಜಿ ಪದ್ಧತಿ ದುಂಬುದ ಕಾಲದ ಪದ್ಧತಿ ಬಂಡ ಕೂಡು ಕುಟುಂಬನೇ ಅರ್ಥ ಒಂಜಿ ಆತ ಜನ ಒಂಜೆ ಇಲ್ಲ ಡಿಪ್ಪುನ ಏನ ಅವೇನೇನು ಆಡೋಬೋತೆ ಅವಲ್ಲ ಎಂಕ್ ಯಾನ್ ದಾಯಕ ಅಂಚಿತ್ತನೇ ಆಡೋಬೋತೆ ಒಂಜಿ ಎಂಕ್ ವೈಯಕ್ತಿಕ ಇಂಟ್ರೆಸ್ಟ್ ಜೊತೆಗೆ ಜನಕ್ಲೆಗೆ ಅಂಚಿತ್ತನೇ ಇಂಟ್ರೆಸ್ಟ್ ಅಂದ್ ಸೊ ಈ ನಾಟಕ ಖಂಡಿತ ಕಣ್ಣು ಬುಲೆ ಪಾವಂಡು ಬುಕ್ ಮುಖ್ಯವಾದ ಎಂಕ್ ಅವೇ ಮಸ್ತ್ ಜನೆಲ್ಲ ಪಂಡೇರು ಇಂಚಿನ ಪಂಡ ಏಪಲ ಇಂಚಿನ ಇಮೋಷ್ನಲ್ ಒಂದು ಕೊರ್ಪುನೇ ಪೊಣ್ಣು ಒಂದು ಆಡ ಮೂಲ ಒಂಜಿ ಮಗರ ಜವಾಬ್ದಾರಿಲ್ಲ ಒಂಜಿ ತುಜಪೊಂಡು ಉಂಡತೆ ಸೊ ಮಗೆಲ ಎನ್ನ ಸಾಮಾನ್ಯ ಆ ಮಗಕ್ಕೆ ಏಪಲ ಬೇಲೆ ಇಪ್ಪುಣು ಮನ್ಪುಣ ಒಂಜಿಪ್ಪುಣ ಆಂಡ ಮಗೆ ಬೇಲೆ ಬುಡ್ದು ಪಪ್ಪಗೋಸ್ಕರ ಬರ್ಪೇತ ಅವು ಹೆಂಗಲ್ಲ ಮಾತಾಡ್ನಲ್ಲ ಒಂಜಿ ಮನಸ್ಸು ಬದಲ ಮಲ್ಪುಣೆ ಅಂತ ಪನ್ಪುನ ಖಂಡಿತವಾದ ಸತ್ಯ ಅಯ್ಯೋ ರೆಕಮೆಂಡ್ ಅತ್ತು ತೂವಡೆ ಅಂದ ಅನಿವಾರ್ಯ ಅಗತ್ಯ ಪ್ರತಿಯೊಂಜಿಲ್ಲ ಎಸ್ ಸರ್ ಥ್ಯಾಂಕ್ ಯು ಅವು ಪಂಡ್ರೆಜ್ಜಿ ಸರ್ ಅವು ಆತು ಫುಲ್ ನಾಟಕ ಒಂಜಿ ಮನುಷ್ಯಗೆ ಅಪ್ಪಮ್ಮನ ಏರು ಮೋಕೆ ಮಲ್ಪೇನ ಆಗ ಒಂಜಿ ಒಂಜಿ ಮನಸ್ಸಿಗೆ ಆತು ಬೇನೆ ಆಪನು ಭಾರಿ ಪೊರ್ಲು ತೋರ ನಂಗೆ ಬೇಲೆ ಒಂದು ಸ್ಟೋರಿ ಇತ್ತನೇ ಆನೊಂಜಿ ಪವಿತ್ರತೆ ಭಾರಿ ಪೊರ್ಲು ನಾಟಕ ಮಾತ್ರ ಈ ಪ್ರಶಂಸ ಶೆಟ್ಟರ ಮಂಡೆ ಒಂಜಿ ಪನ್ಬೇರೆ ಏನು ಬೇರೆ ಅವೊಂಜಿ ಪಾತ್ರಜ್ಜಿ ಪ್ರಸನ್ನರ್ನ ಇದೆ ತುಯಿನ ಪನ್ಬೇರು ಅವಿನಯ ಅವು ದಾಲಜ್ಜಿ ಅವೊಂಜಿ ಸ್ಟಾರ್ಟಿಂಗ್ ಮಲ್ಪಡೊಂದಾಂಡ ಅವು ಏತು ಭಂಗ ನಂಗೆ ಗಲಿ ಗೊತ್ತು ಮನ ನಮ್ಮ ಯಾರನ್ನ ತೂತಿನಾಗಲು ಗೊತ್ತಂడి ಆತು ಪೊರ್ಲು ಮಲ್ತೇರು ಏರ್ನ ಪ್ರತಿ ಒಂದು ಆ್ಯಕ್ಟಲ್ಲ ಒಂಜಿ ವಿಲನ್ ಹೀರೋ ಕಾಮಿಡಿ ಬತ್ತಿನ ಡಿಫ್ರೆಂಟ್ ಕಾಮಿಡಿ ಬೇರೆ ಟೈಪು ಒಂಜಿ ಉಂದತ್ತು ಭಾರಿ ಪೊರ್ಲು ಕಾಮಿಡಿ ಅವೇ ಈ ನಾಟಕ ಬಂಡ ಆತು ಪೊರ್ಲು ನಾಟಕ ಆತಂಡು ನೆಟ್ಟು ಬಂಡ ಏರು ಅಪ್ಪಮ್ಮನ ಮೋಕೆ ಮಲ್ಪೇರ ಅಪ್ಪಮ್ಮನ ಎಂಚದು ಬೋಡು ಒಂಜಿ ಆನ್ ಮಗೆ ಪುಟ್ಟಿ ಕೂಡಲೇ ಅಪ್ಪಮ್ಮ ಎಂಚ ಮಲ್ಪೇರ ಒಂಜಿ ಪೊರ್ಲು ಮಲ್ತೆ ಅಪ್ಪಮ್ಮ ಅನ್ಪೇರು ಆನ್ ಮಗೆ ಒಂಜಿ ಪೊನ್ನಾದ ತೂತುಂಡು ಅವು ತಾಲಜ್ಜಿ ಆನ್ ಮಗೆ ತೂಪೆ ಪೊನ್ನು ಮಗಲ್ಲ ತೂಪೋಳು ಎಲ್ಲ ತೂಪೇರು ಆತು ಪೊರ್ಲು ಕೊಡ್ತೀರು ಪ್ರಶ್ನೆರು ಅವು ನಾಟಕ ಆಂಡ ಒಂದು ನಾಟಕನ ಪೂರ ತುಲ್ಲಿ ಬಾರಿ ಪೂರ ನಾಟಕ ಅದಕ್ಕೆ ನಮ್ಮ ಗ್ಯಾರಂಟಿ ಎಸ್ ನಾಟಕದ ಬಗ್ಗೆ ರಿವ್ಯೂ ಕೊರ್ಪುನತ್ ಮಲ್ಲ ಜನ ಏನು ಆತಜಿದಲ್ಲ ಎಂಕಿನ ಒಂಜಿ ಏನು ಅಭಿಪ್ರಾಯ ಬಂಪೆ ಇದೆ ಒಂಜಿ ಆಣ್ಮಗೆ ಯಾನೊಂಜಿ ಆಣ್ಮಗೆ ಎಂಕಲ್ಲ ಮಿತ್ತಲು ಒಂಜಿ ಪೇರೆಂಟ್ಸ್ನಾಗ್ಲಿಗೆ ಒಂಜಿ ಎಕ್ಸ್ಪೆಕ್ಟೇಷನ್ ಉಪ್ಪುಂಡು ಸೊ ಆ ಎಕ್ಸ್ಪೆಕ್ಟೇಷನ್ ಉಪ್ಪನಗ ಒಂಜಿ ಮೂಲೆ ಡೋಲ್ ಅವಂದು ಉಪ್ಪುಂಡು ಈ ಎಕ್ಸ್ಪೆಕ್ಟೇಷನ್ ಎಂಕಲೆ ಫುಲ್ಫಿಲ್ ಆಪುಂಡು ಇಜ್ಜ ಅಂದ ದೇಪನ ಒಂಜಿ ಆಣು ಮಗೆ ಪುಟ್ಟಿ ಬೊಕ್ಕ ಏತ್ ಪಂಡಲಾಗ ನನ್ನ ಪೇರೆಂಟ್ಸ್ ಹೋಪ್ಸನ್ನು ಬಿಡ್ಪೇರು ಅಂಚದು ಪನಗ ಈ ನಾಟಕಡ್ ಆಣು ಮಗೆ ದಾಯ ಬೋಡು ಆಣು ಮಗೆ ನಮ್ಮೆರೆಗೆ ಏನ ಬೆನಿಫಿಟ್ ಮನ್ಪುನೇನೆ ಈ ನಾಟಕಡ್ ಏನ ತಿದ್ದಿಯಾರು ಪ್ರಸನ್ನ ಶೆಟ್ಟಿ
ತಿದ್ದಿದ್ದು ಮನ್ಪುನತ್ತೆ ಬಟ್ ಆರು ತೋಜಾದ ಕೊಡ್ತೀರಿ ಬೊಕೊಂದು ಎಂಚಿನ ಪನ್ನಾಗ ನಮ್ಮ ಇಲ್ಲಡು ದೈನಂದಿನ ದಿನಚರಿ ಮನ್ಪನಮ್ಮ ದಿನಚರಿ ಚಟುವಟಿಕೆ ದೈನಂದಿನ ಚಟುವಟಿಕೆ ನಮ್ಮನ್ನ ಎನ್ನ ಪಪ್ಪ ಪನೊಂದು ಉಪ್ಪೇರು ಒಂದು ಏನನ್ನ ಡೈಲಾಗ್ ಎಂಕ್ಲೆಗೆ ಅವು ಇಲ್ಲಡ ಕುಸಲ್ ದಿಂಚ ಪನೊಂದು ಪನಗಲ್ಲ ಇಲ್ಲಡ ಏನದಲ್ಲ ಪನೊಂದು ಪನಗಲ್ಲ ಆ ಡೈಲಾಗನ್ನು ಇನಿ ಒಂಜಿ ಪ್ರಾಕ್ಟಿಕಲ್ ಅದು ತೂವನಾಗ ಓ ಇಂಚ ಸಿಚುವೇಶನ್ ಬರ್ನಾಗ ಇಂಚ ಡೈಲಾಗ್ ಬತ್ತಂಡ ಒಂಜಿ ಮಗಿಯೇನ ಈನ ಮಲ್ಪುಡು ಮನ್ಪುನೇನು ಈ ನಾಟಕ ಕಲ್ಪದ್ಕೊಂಡು ಬೊಕ್ಕ ಈ ನಾಟಕ ಯಾನ್ ಅಷ್ಟಮಿಡ್ಲ ಇರ್ನೇ ಚಾನಲ್ ರಿವ್ಯೂ ಕೊಡ್ತೆ ಈ ಎಂಕ್ಲೆಗ್ ಈ ನಾಟಕ ಯಾನ್ ಫ್ಯಾಮಿಲಿ ತಗುಲುಲ್ಲೇರು ಫ್ಯಾಮಿಲಿ ಮನ್ಪುಣತ್ತು ಪ್ರತಿ ಓರಿಲ ಒಂಜಿ ಆಣು ಮಗೆ ಎಂಚೊಪ್ಪೊಡು ಮನ್ಪುನೇನು ಕಲ್ಪೊಡುಂದಾಂಡ ಈ ನಾಟಕನ ಖಂಡಿತ ತೋಡು ಅಂಚನೆ ಈ ನಾಟಕನ ನಿಗಲು ಒಲ್ಪ ಬುಕ್ ಮಲ್ತಾಡಲ್ಲ ನಿಗಲೆ ಪೈಸಾ ವಸೂಲುಂದೆ ಪನೊಲಿದೆ ಪನ್ನಾಗ ಇತ್ತ ಖಾಲಿ ಕಾಮಿಡಿ ಅತ್ತಂದೆ ಖಾಲಿ ಟ್ರ್ಯಾಜಿಡಿ ಅತ್ತಂದೆ ಖಾಲಿ ಒಂಜಿ ರೊಮ್ಯಾನ್ಸ್ ಅತ್ತಂದೆ ಅಂಚಿತ್ತಿನಲ್ಲ ಒಂಜಿ ನಾಟಕ ಈತ್ ಜನಕ್ಲೇನು ಬುಲ್ಪಾದಿನ ಈತ್ ಜನಕ್ಲೇನು ತೆಲ್ಪಾದಿನ ನಾಟಕ ಒಂಜಿ ಆಲ್ ರೌಂಡ್ ಒಂದು ಪನ್ನೊಲಿ ಸೊ ಬೆಸ್ಟ್ ನಾಟಕ ಪನ್ಪೇನೆ ನಿಗಲ್ನ ಊರು ಓಲನ ಬುಕ್ ಮಲ್ಪೆ 100% ವ್ಯಾಲ್ಯೂ ಫಾರ್ ಮನಿ ಗ್ಯಾರಂಟಿ. ಥ್ಯಾಂಕ್ ಯು. ನಾಟಕ ಭಾರಿ ಖುಷಿ ಆ್ಯಂಡ್ ಪರ್ಟಿಕ್ಯುಲರ್ ಸ್ಟೋರಿ ಸೆಕ್ಷನ್ ಕಾಮಿಡಿ ಸೆಕ್ಷನ್ ರಡ್ಲ ಭಾರಿ ಬ್ಯೂಟಿಫುಲ್ ಆ್ಯಂಡ್ ಎಡ್ ಡೈರೆಕ್ಷನ್ ಪೂರಲ್ಲ ಈಚ್ ಆ್ಯಂಡ್ ಎವ್ರಿಥಿಂಗ್ ಇಸ್ ಪರ್ಫೆಕ್ಟ್ ಭಾರಿ ಖುಷಿ ಆ್ಯಂಡ್ ನಾಟಕ ಅವ್ಯಾಪಲ ಗಟ್ಟಿ ಉಂಡು ಬರವಣಿಗೆ ಯಾಪಲ ಗಟ್ಟಿ ಉಂಡು ಐಕ್ ತಕ್ಕ ಕಲಾವಿದರು ಪೂರಕ್ಲ ಎಡ್ಡೆ ನ್ಯಾಯ ಕೊಡ್ತಾರೆ ಪೂರ ಈಚ್ ಆ್ಯಂಡ್ ಎವ್ರಿಥಿಂಗ್ ಪರ್ಟಿಕ್ಯುಲರ್ಲಿ ಈವನ್ ಡ್ರಾಮಾದ ಲೈಟಿಂಗ್ ಆವಡು ಸೆಟ್ಟಿಂಗ್ ಆವಡು ಪೂರ ಒಯ್ಯನ್ನ ಇರೆಗ್ ಅವು ವೀಕ್ ಉಂಡು ಒಂದು ಅವು ಎಡ್ಡೆ ಆತನ ಒಂದು ಹಾಳಾತನ ಅಂಚ ಮನಿಪಿನ ಆಲೋಚನೆ ನಾಟಕ ಭಾರಿ ಎಡ್ಡೆ ಸಂದೇಶ ಇತ್ತೆ ಆ ಸಂದೇಶ ಏನ ಪಂಡ ಪುಂಡು ನಾಟಕದ ಕತೆ ಮನ್ಲೇಕ ಆಪುನಾತೆ ಒಂಜಿ ಅಪ್ಪೆಮ್ಮೆ ಪಂಡ ಏನ ಅಪ್ಪೆಮ್ಮನ ವಾಸ್ತ ನೋಡು ದಿಯೋಡು ಐತಿಡ್ಲ ಮದ್ಮೇದ ಬರ್ಪಿನ ಪೊಣ್ಣು ಎಂಚೊಪ್ಪೋಡು ಇಲ್ಲಡ ಎಂಚೊಪ್ಪೋಡು ಅಲ್ಲನ ಅಪ್ಪೆಮ್ಮ ಲೆಕ್ಕನೆ ಆಣನ ಅಪ್ಪೆಮ್ಮನ್ನು ಟ್ರೀಟ್ ಮಲ್ತನ ಮಾತ್ರ ಸಂಸಾರ ಭಾರಿ ಅಡ್ಡೆ ಮೆಸೇಜ್ ಸೂಪರ್ ಆತನು ಬೊಕ್ಕ ಆಂಜೋಕುಲು ಅಪ್ಪೆಯಲ್ಲಿ ಮಾತೇರಗಳು ಒಂಜಿ ಇತ್ತೇನು ಪಂಡ ಎಂಕರಡ್ಡು ಪೊಂಜೋಕುಲು ಅಂಡಾವು ಆಂಜೋಕುಲು ಬಂದು ಇನ್ಸಲ್ಟ್ ಬಂತೊಂದು ಇತ್ತಿರಂದ ಅಂಡ ನೆಟ್ಟೆ ಎಂಕೊಂಜಿ ಭಾರಿ ಇಷ್ಟ ಬಂದ ಎಂಕರಡ್ಡ ಆಂಜೋಕುಲು ನನ್ನ ಎಲ್ಲ ತೂಪೇರು ಪಂಪಿನ ಒಂಜಿ ಆತ್ಮವಿಶ್ವಾಸ ಬೊಕ್ಕ ನಾನದು ಜೋಕುಲು ಕಲ್ಪೋಡು ಜಾಯಿಂಟ್ ಫ್ಯಾಮಿಲಿ ಎಂಚ ಬೊಕ್ಕ ಬೇತ ಬತ್ತಂಡ ಎಂಚ ಅಂದು ಈಗ ಭಾರಿ ಸೂಪರ್ ನಿಜವಾದ ರಾಘು ಮಾಸ್ಟ್ರೆ ಭಾರಿ ಪೊರ್ಲದ ಭಾರಿ ಒಂಜಿ ಮಸ್ತ್ ಪ್ರಸನ್ನ ನೆಟ್ ಹಾರ್ಡ್ ವರ್ಕ್ ಮಲ್ದಿರು ದೇಪಂಡ ಆಯ್ತು ಔಟ್ಪುಟ್ ಹಂಚೋಣ್ಣು ಇದ ಮುಟ್ಟ ಏನು ಸುಮಾರು ಇದು ಪೊರ್ತು ನಾಟಕತ್ವೆ ನಿಜವಾದ್ಲ ಪೊರ್ಲು ಭಾರಿ ಎಡ್ಡೆ ಉಂಡು ಎಡ್ಡೆ ಒಂಜಿ ತೆಲಿಪರಲ ಉಂಡು ಖುಷಿಲ ಉಂಡು ಒಂಜಿ ಮೊರಲ್ಲ ಉಂಡು ಐಟ್ ಅಂಚ ಇಟ್ಸ್ ಯಾನ್ ಇಂಚಪ್ಪ ತುಯಿನ ತುಳು ನಾಟಕ ಒನ್ ಆಫ್ ದ ಬೆಸ್ಟ್ ನಾಟಕ ಅಂತ ನಾನು ಏಪಲ ಹೆಮ್ಮೆಡ್ ಪಂಡ ಭಾರಿ ಪೊರ್ಲು 100% ಆ್ಯಕ್ಟಿಂಗ್ ಲಂಚೇನು ಆ್ಯಕ್ಟರ್ಸ್ ಅಂತೂ ಭಾರಿ ಶೋಕ್ ಮಲ್ತು ಮಲ್ದಿರು ಮಸ್ತ್ ಸಂತೋಷ ನಿಜವಾದ್ಲ ಅವೇ ಗ್ರೇಟ್ ನೆಟ್ ಸಕ್ಸಸ್ ಅವಾರ್ಡು ಎಂಚ ಬೇತೆ ಮೂವೀಸ್ ಮಾತ್ರ ತೂಂದು ನೆಂಚ ಸಕ್ಸಸ್ ಅನ್ನ ಅವೇ ರೀತಿ ತುಳು ನಾಟಕ ಒಂದುಲ ಎಡ್ಡೆ ರೀತಿ ಬರ್ತದೆ ನಮ್ಮನ್ನ ಪ್ರಸನ್ನ ಅವಾರ್ಡು ಕಾರ್ನೋಟರು ಏರು ತಂಡ ವರ್ಕ್ ಮಲ್ದಿರು ಆಗಲೇ ಮಾತ್ರ ದೇವರು ರೆಡ್ಡೆ ಮಲ್ಪಡು ನಾನು ವಿಶ್ ಮಾಡ್ಬೋದು. ಚೈತನ್ಯ ಕಲಾವಿದರು ಪ್ರಸನ್ನ ಶೆಟ್ಟಿ ಬೈಲೂರು ಮೆರ್ನ ನಿರ್ದೇಶನಗಳು ಬರೀ ಅದ್ಭುತವೇನು ಐತೆ ಏನು ಇದು ನೋಡಿ ಕುಲ್ದೇನು ಟೈಮ್ ಪಾಸ್ ಏನೇ ಗೊತ್ತಾಗ್ತದೆ ಭಾರಿ ಚುರುಕು ಸಂಭಾಷಣೆ ಅಂಚನೆ ಮಾತೇರ್ನಲ್ಲ ಪೂರ ನ್ಯಾಯ ಕೊರ್ಪಿನ ಕೆಲಸ ಮಾಡಿದ್ರೆ ಹೆಂಗೆಲ್ಲ ಮಸ್ತ್ ನಿರೀಕ್ಷೆ ಇತ್ತಂದು ಅಂಡ್ ಪ್ರಸನ್ನ ಅಣ್ಣನ 11ನೇ ಪ್ರಯೋಗ ಅಂದ್ ರಾಘು ಮಾಸ್ಟರ್ ನಾಟಕ ಖಂಡಿತವಲ್ಲ ಜನ ತೂವೋಡು ನಿಗಲ್ನ ಹರಕೆ ಪೂರ ತಂಡ ಮಿ ತುಪ್ಪೋಡು ದೇಪನ್ನಾಗ ಏನ ಎಕ್ಕಡೆ ಬನ್ನಕ್ಕೆ ಏನು ಭಾರಿ ಮೋಕ್ಯದ ಏನು ಪೆರ್ಮೆ ಈ ತುಳುನಾಡದ ಪೆರ್ಮೆದೆ ಕಲಾವಿದರು ನಿಜವಾಗ್ಲ ವಂಡರ್ಫುಲ್ ಪ್ರೋಗ್ರಾಮ್ ಏನು ಈ ಸಮಯ ಬೋಲ ಕುಲ್ದು ಜಾನ್ ಏನು 10 ನಿಮಿಷ ಕುದ್ದು ಬತ್ತೆ ಏನು ಇನ್ನಿಲ್ಲ ಪೂರ ಕುಲ್ಲುಡುತ್ತು ನಿತ್ತೆ ನಾವು ಒಂಜಿ ಚೂರು ಕೆಲಸ ಉಂಡು ಅಂಚೆ ಅದು ಖಂಡಿತವಲ್ಲ ನನ್ನೇನು ಏನು ತೂವಂದೆ ಬಿಡ್ಬೋಜಿಂದೇನು ಅಂಚೆ ಅದು ಎಡ್ಡೆ ಕಾರ್ಯಕ್ರಮ ಆಗಲಿಗೆ ಖಂಡಿತ ಆಗನ ಒಂಜಿ ನಾಟಕ ಬಿಡುಗಡೆ ಬಂದಾಗ ಒಂಜಿ ನಿರೀಕ್ಷೆ ಜಾಸ್ತಿ ಬೇಕು ಬಾಲ್ಯ ಪೆದ್ದನೇ ಒಂಜಿ ಅನುಭವ ಅವು ಏನು ಆಣ ಪೊಣ್ಣ ಇತ್ತು ಆನಲೈಕ್ ಡಿಮಾಂಡ್ ಉಂಟು ಪೊಣ್ಣ ಡಿಮಾಂಡ್ ಉಂಟು ಆ ನಾಟಕ ಅಂಚೆನೆ ಅದು ಬಂಗದ ಕೆಲಸ ಭಾರಿ ಶೋಕದ ಆ ಸೆಟ್ಟಿಂಗ್ ಆವಡು ನಿರೂಪಣೆ ಆವಡು ಭಾರಿ ಬಟ್ ವಿಶೇಷವಾದ ಈ ಥಿಯೇಟ್ರು ಭಾರಿ ಪೊರ್ಲುಗಂಡ ಥಿಯೇಟ್ರು ಮತ್ತು ಸಿಸ್ಟಮು ಮಗನ ಎಸ್ಪೆಷಲಿ ಸೌಂಡ್ ಸಿಸ್ಟಮ್ ಭಾರಿ ಲಾಯ್ಕೊಂಡು ಅಂಚ ದೇವ್ರ ರೆಡಿ ಮಾಡ್ಬಿಟ್ಟು ನಮಸ್ಕಾರ. ಭಾರಿ ಸೂಪರ್ ನಾಟಕ ಅಂಡ್ ಒಂಜಿ ಪನ್ಪೇನು ಏನ ಸುರುಕಾದ ಚೈತನ್ಯ ಕಲಾವಿದರು ಬೈಲುಡ್ದಾಕಲ್ಲ ಟೀಮ್ ಮುಗಿಯಾನ ಮಸ್ತ್ ಸೋಲ್ ಮೇಲೆ ಮನೊಂದಿಲ್ಲ ನೆಟ್ ಕೂಡು ಕುಟುಂಬಡು ಏತು ಬೆಲೆ ಉಂಡು ಅಂಚೆನೆ ಆಯ್ಕೆ ಕೊರ್ಪಿನಂಚಿನ ಬೆಲೆಲ್ಲ ಈ ಸಾಂಸಾರಿಕ ಜೀವನಗಳ ಭಾರಿ ಪೊರ್ಲೊಂಜಿ ನಾಟಕ ಒಂದು ಇತ್ತದ ಜನ್ರೇಷನ್ಗೆ ಬೋಡ್ತಿನ ಒಂಜಿ ನಾಟಕ ಮಸ್ತ್ ದುಃಖ ಬರ್ತದೆ ಮಸ್ತ್ ದುಃಖ ಬರ್ತಂದು ಆತಿ ಖುಷಿಲಾಗ್ತಾನೆ
ಅಂಡ ಸೂಪರ್ ಇಟ್ ನಾಟಕ ಪ್ರಥಮ ಪ್ರಯೋಗಡು ಒಂದು ಸಕ್ಸಸ್. ಥ್ಯಾಂಕ್ ಯು ಸರ್. ಎಸ್ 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 ನಾಟಕ ಬಾರಿ ಖುಷಿ ಒಂದು ಯಾನನ ಜೀವನ ಮದ್ಮೆಯನ ರೀತಿ ನಡಪಡು ಐ ವೈಕ್ ಕಾರಣ ಎಂಚ ಬಂದು ಬಾರಿ ಪೊರ್ಲು ಬಾರಿ ಖುಷಿ ಅನ್ನೋದು ಸರ್. ಚೆನ್ನಾಗಿದೆ. ಯಾಕೆಂತ ಹೇಳಿದರೆ ಒಂದು ತಂದೆ ಮತ್ತು ಮಗನ ಬಾಂಧವ್ಯ ಯಾವ ಥರ ಉಂಟಂತ ಹೇಳಿ, ಸೊಸೆ ಬಂದಾದ ನಂತರ ಹೇಗಿರ್ತದೆ ಅಂದರೆ ಅದಕ್ಕಿಂತ ಮುಂಚೆ ಜೀವನ ಹೇಗಿರ್ತದೆ ಅಂತ ಹೇಳಿದರೆ ಅದರಲ್ಲಿ ಒಂದು ಫ್ಯಾಂಟಾಸ್ಟಿಕ್ ಒಂದು ಸ್ಟೋರಿ ಇದೆ. ಸೂಪರ್ ಸೂಪರ್ ಭಾರಿ ಲೈಕ್ ಆತಂದು ಭಾರಿ ಸೊಕ್ಕದ ಸ್ಟೋರಿ, ಭಾರಿ ಸೊಕ್ಕದ ಆ್ಯಕ್ಟಿಂಗ್, ಬೊಕ ಈ ಬ್ಯಾಕ್ಗ್ರೌಂಡ್ ಸೆಟಪ್ ಒನ್ ಆಫ್ ದಿ ಐ ಥಿಂಕ್ ಬೆಸ್ಟ್ ಇನ್ ಇಂಡಸ್ಟ್ರಿ. ಭಾರಿ ಶೋಕ್ ಮಂದಿರೋ ಒಂಜಿ ದುಬೈದ ವೀಡಿಯೋ ಕಾಲ್ ಇಪ್ಪಡು ಮತ್ತು ಪೂರ ಕತೆ ಪಂಡ್ರವಲ್ಲಿ ಬಟ್ ಬಾರಿ ಲೈಕ್ ಸೆಟ್ಟಿಂಗ್ ಇಸ್ ವೆರಿ ಸೂಪರ್, ಎಡ್ಡೆ ಸ್ಟೋರಿ ಎಡ್ಡೆ ಆ್ಯಕ್ಟಿಂಗ್ ಸೂಪರ್ ಭಾರಿ ಶಾಕ್ ಆತಂದು ಆ್ಯಂಡ್ ಬಾರಿ ಲೈಕ್ ಹೊರತ್ತೊಂಜಿ ಒಂದು 2 ಸರ್ತಿ ತೋಲಿ. ಎಸ್ ಥ್ಯಾಂಕ್ ಯು. ಭಾರಿ ಎಡ್ಡೆ ಆತಂಡು ಭಾರಿ ಸೆಟ್ಟಿಂಗ್ ಭಾರಿ ಲೈಕ್ ಆತಂಡು. ಒಂಜಿ 2-3 ಸೀನ್ ಭಾರಿ ಖುಷಿ ಆಂಡು. ಒಂಜಿ ಮೀಪ ಬಾತ್ರೂಮ್ದ ಸೀನ್, ಬೊಕೊಂಜಿ ಬೆಡ್ರೂಮ್, ಬೊಕೊಂಜಿ ಆಫೀಸ್, ದುಬೈದ ಆಫೀಸ್ ಭಾರಿ ಪೊರ್ಲು ಮಲ್ದೆ ಭಾರಿ ಸೆಟ್ಟಿಂಗ್ ಮತ್ತು ಭಾರಿ ಸೂಪರ್ ಅದು. ಬೊಕ ಸ್ಟೋರಿಲ್ಲ ಭಾರಿ ಎಡ್ಡೆ. ಇನ್ನಿತ್ತ ಜನಾಂಗ ಬೋಡಾಯಿನ ಸ್ಟೋರಿ, ಇನ್ನಿತ್ತ ಜನಕ್ಲಿಗೆ ಬೋಡಾಯಿನ ಸ್ಟೋರಿ, ಇತ್ತ ಜೋಕ್ಲಿಗೆ ಒಮ್ಮೆ ತೂಪನ ಅಪ್ಪೆಮ್ಮನ ಎಂಚ ತೂಡು ಅಪ್ಪೆಮ್ಮನ ತೂಪನ ಆಗಲು ಒಂಜಿ ಭಾರಿ ಇರ್ತಾರೆ. ಹಾಂ ಖಂಡಿತ ಮನ ಮುಟ್ಟೋಡು. ಧನ್ಯವಾದ. ಅದ್ಭುತವಾದ ಒಂದು ನಾಟಕನ ತೂಯಿನ ಖುಷಿ ಅಂಕ್ಲೆಗ್ ದಯಂದು ಪಂಡ ಬೇತೆ ಬೇತೆ ವಿಚಾರದ ಬಗ್ಗೆ ಒಂದು ಅದ್ಭುತವಾದ ಸಂದೇಶ ಕೊಡ್ತೇರು. ಯಾನ್ ಪನ್ಪಿನಿ ಮಲ್ಲ ಕಲಾವಿದರ್ನಕ್ಕೆಲ್ಲ ಒಂಜಿ ಈ ತಂಡದ ನಾಟಕನ ತೂಡು ಎತ್ತೋ ಮಲ್ಲ ಕಲಾವಿದರು ತೂಪುಜೇರು ದಯಂದು ಪಂಡ ಎಂಕಲ್ ಮಲ್ತಿರ ನಾಟಕ ಮಾತೇರ್ಲತ್ತು ಕೆಲವುದಕ್ಕಲೇನು ಪನ್ಪಿನಿ ಭಾರಿ ಪೂರ್ಲದ ಸಂದೇಶ ಕೊಡ್ತಾರೆ. ಜನಕ್ಲೇನು ಬೋಡೈನಾಥ ತೆಲಿಪಾಯರು ರಂಗ ವಿನ್ಯಾಸದ ಬಗ್ಗೆ ಪಾತೆರಜಿ ದಯಪಂಡ ಒಂಜಿ ಹೊಸ ನಮೂನೆನ ಕಣತದನ್ನೇ ಪ್ರಸನ್ನ ಬೈಲೂರು ದೆನ್ಲ ಇನ್ನು ಭಾರಿ ಸಾಂದರ್ಭಿಕವಾದ ಉಪಯೋಗ ಮಲ್ತೇರು. ಹೊಸ ಕಲಾವಿದರ ಖಂಡಿತವಾದ ಅದ್ಭುತವಾದ ಪ್ರಬುದ್ಧ ಕಲಾವಿದರದು ಎಡ್ಡೆ ಸಾಮಾಜಿಕ ಸಂದೇಶದ ಒಟ್ಟಿಗೂ ಪೊರ್ಲುದ ನಾಟಕ ಆತಂಡು. ಈ ನಾಟಕನು ಪ್ರತಿ ಊರಿ ಸಂಘ ಸಂಸ್ಥೆ ಎಲ್ಲ ಮಲ್ಪಲೆ ಈ ಕಲಾವಿದರಿಗೆ ತಂಡಕ್ಕೆ ಪ್ರೋತ್ಸಾಹ ಮಲ್ಪಡೋದು. ಸುಂದರ ರೈ ಮಂದಾರ ಪನ್ಪಿನ್ಯಾನ್. ನಮಸ್ತೆ. ಎಸ್ ಪ್ರಸನ್ನ ಪ್ರಪ್ರಥಮ ಶೋ ಇತ್ತೆ ಆಂಡ್ ಯಾನು ತೆಲ್ತದ್ದು ಬರುವೇರು ಎನ್ನೆಯರಂಡ ಬೈದಿನ ಸ್ವಲ್ಪ % ಜನಕಲ್ನ ಕಣ್ಣ ನೀರು ರೆಪ್ಪೆ ಚಂಡಿ ಆತಂಡು ಮನಸ್ಸು ಭಾರಿ ಭಾರವಾದ ಬಿದಾಯಿ ಬತ್ತೀರು. ಒಂಜಿ ಗಟ್ಟಿ ಸಂದೇಶ ಕೊಡ್ತಾರೆ. ನನ್ನ ಪೋಯಿನ ಹಿಡಿದು ಬೋಕ ಎನ್ನ ಜೀವನಡಿ ಯಾನು ಬದಲು ಮಂತೋ ನೋಡು ಒಂದು ನೆತ್ತಾರ್ಥ ಇಂಚ ಪನ್ಪುನ ಒಂಜಿ ಭಾರಿ ಭಾವನಾತ್ಮಕವಾಯಿನ ರಿವ್ಯೂ ಜನಕುಲು ಕೊರಿಯರು. ಒಂಜಿ ರೈಟರ್ ಅದು ಒಂಜಿ ಡೈರೆಕ್ಟರ್ ಅದು ಇತನ ಬತ್ತಿನ ತಕ್ಷಣ ಪಿದಾಯಿತು ಒಂಜಿ ವ್ಯಕ್ತಿ 2-3 ನಿಮಿಷ ಇರೇನು ಅರದು ಬತ್ತದು ಭಾರಿ ಇರಡು ಒಂಜಿ ಯಾರನ್ನೊಂಜಿ ದುಃಖ ಅಂತ ಓಡಿಯರು ಎಂಚ ಆಪುಣರಿ ರೈಟರ್ಗೆ ಅವು ಮಸ್ತ್ ಖುಷಿ ಆಪುಂಡು. ಆ್ಯಕ್ಚುಲಿ ನಮ್ಮ ಒಂಚೂರು ಸ್ಟೋರಿನ ಈ ಸಲ ಮಸ್ತ್ ಒಂಜಿ ಟಚ್ ಮಲ್ಪಡೊಂದು ಜನಕ್ಲೆಗೆ ದೇವನ ಒಂಚೂರು ವಾಸ್ತವ ಕಥೆನ ಕೊನೋಡೊಂದು ಈ ಸಲ ನಮ್ಮ ತಯಾರು ಮಲ್ದ ಮಸ್ತ್ ಬಂಗಾಲ ಬೈದುಂಡು. ಬಹುಶಃ ಒಂದೊಂಜಿ 13 ದಿನದ ತಯಾರಿ 13 ದಿನೊಟ್ಟು 2 ದಿನ ಮಲ್ತದ್ದು ನಮ್ಮ ಡೇ ಆ್ಯಂಡ್ ನೈಟ್ ಬರೋ ಮಲ್ತು ಡೈಲಿ ಪ್ರಾಕ್ಟೀಸ್ ಮಲ್ತ ಮಸ್ತ್ ಎಫರ್ಟ್ ಮಾಡ್ದ ಕಲಾವಿದರು. ಅಂಡ ಯಾನು ಏನ ಅವೇನ ಕಲೆ ಕಲ್ಪ ಕೊಡ್ತೆ ಆ ಎಫರ್ಟ್ಗೆ ಅಗುಲಿನಿ ರಿಸಲ್ಟ್ ಕೊಡ್ತೇರು. ಒಂದು ಈರ್ಲ ತುದುಪರ ಜನಕಲ ರಿಸಲ್ಟ್ ಏನ ರೆಸ್ಪಾನ್ಸ್ ಎಲ್ಲ ತುಯ್ಯಾರು ಮಸ್ತ್ ಖುಷಿ ಆಗ್ಬಿಡು. ಬಹುಶಃ ಎಂಕ್ ಲಾಸ್ಟ್ ಟೈಮ್ ಹೊಡ್ದು ಕೆಲವೇರ್ನ ಒಂಜಿ ವಿಷಯ ಎತ್ತಂಡು ಜನಕ್ಕೂ ಒಂಜಿ ಫೋನಾಗ ಬುಲ್ತೊಂದು ಪೋಡೊಂದು ಒಂಜಿ ನಾಟಕ ಇರ್ನ ಫೋನ ಬುಲ್ತೊಂದು ಪೋಡೊಂದು ಅಂಚೆ ಇನ್ನೊಂದುತ್ತೆ ಈ ಸಲದೊಂಜಿ ಈ ಟೈಪ್ ಕೊರಂಡ ಜನಕ್ಕೊಂಚೂರು ಬೇಜಾರು ಪೋಂಡ ಅಂಚ ನನ್ನ ಹತ್ರ ನಾಟಕ ಬುಕ್ ಮಲ್ಪೇರ ಜಗತ್ತು ಜಾನ ನಾಟಕ ಬುಕ್ ಕಂಡ ನನ್ನ ಬುಲ್ತೊಂದೆ ಬೋಡಿಗೆ ಅಂದ ಅಂಚ ಜನಕ್ಲಿಂಗೆ ಮಸ್ತ್ ಇಷ್ಟ ಆತಂಡೆ. ನಮ್ಮ ಮಲ್ದಿನ ಬೇಲೆ ಉಂಡತೆ ನಮ್ಮ ಈನ ಒಂಜಿ ಎಡ್ಡೆ ನಿಸ್ವಾರ್ಥವಾದ ನಮ್ಮ ಈನ ಮಂತದಲ್ಲಿ ಅವು ಜನಕ್ಕೆ ಮುಟ್ಟುದುಂಡು ನಮ್ಮ ಒಂಜಿ ಈ ಮಲ್ದಿನ ಬೇಲೆ ಮುಟ್ಟುದುಂಡು ನಂಗೆ ಮಸ್ತ್ ಖುಷಿ ಆಗೊಂದುಂಡು. ಒಂಜಿ ಕಲಾವಿದರನ್ನ ಬೆನ್ಪಾಟಿಗೆ ಅಗಲಿಗೆ ನಮ್ಮ ಮಸ್ತ್ ನಿರ್ದುಪ್ಪ ಇಂಚ ಬೋರಾಡು ಇಂಚ ಆಪುಜಿ ಮಸ್ತ್ ಪ್ರೆಷರ್ ಬಾರ್ದುಪ್ಪ ಸೂರಾಜ್ ಅಂಡ ಅಕ್ಕಲ್ನ ಈನ ಉಂಡುತ್ತಿಲ್ಲ ಅಕ್ಕಲ್ನ ಉಲಾಡಿತ್ತೆ ಔಟ್ಪುಟ್ ಗೆತ್ತಾತೆ ನಮ್ಮ ಅವತ್ತೆ ಬತ್ತನದೆ ಅವು ತೂನಾಗ ಓಕೆ ಮಾರ ಎಡ್ಡೆ ಬತ್ತಂಡು ಖುಷಿ ಆಗೊಂದುಂಡು. ಬೊಕ್ಕ ದಾದ ಬನ್ನಾಗ ಜನಕ್ಕಲು ಫೋನ್ ಆಗಲಂಚೆನಿತೆ ಸೆಟ್ಟಿಂಗ್ದ ವಿಷಯ ಉಡಾದಪ್ಪು ಸೆಟ್ಟಿಂಗ್ ಅಂದ್ ಇಂಚ ಮಲ್ದ ಅಂದೊಂದು ಮಲ್ದಂಡು ಮಸ್ತ್ ನಾನು ಪೇರು ಮಲ್ಲ ಒಂಜಿ ಬಜೆಟ್ ಇಡ್ಲ ಮಲ್ದ ನಮ್ಮ ನೆಕ್ ಐಟು ಒಯ್ಟ್ಲ ಯಾನು ನಮ್ಮ ಈನ ಮಲ್ತ ಬನ್ನಾಗ ಅಷ್ಟೇಮಿ ಒಂಜಿ ನಾಟಕ ಐಕೆ ಯಾನೆ ಕಡೆ ಇರಡ ಬನ್ನಿ ಅಷ್ಟೇಮಿ ನಾಟಕನ ಇಂಚ ಮನ್ಪನಾಗ ಎಂಚ ಪೊಣೊಂದು ಯಾನ ಐಕ್ ಈ ಸಲ ಯಾನ ಬಾರಿ ಒಂಜಿ ಸಿಂಪಲ್ ಅದೊಂದು ಕತೆ ಮಲ್ಪುಗ ದೇವನ ಒಂದು ಐಕ್ ಕನೆಕ್ಟ್ ಅವರ ಬಲ್ಲಿ ಜನಕ್ಕುಲ್ ಪಂಡ್ರ ಬಲ್ಲಿ ಒಂದು ನೆರ್ದು ಅಷ್ಟೇಮಿರ್ದು ಒಂದು ಅವೇನು ಓಲ್ಲ ಆಗಲು ಕಂಪೇರ್ ಮನ್ಪರೆ ಬಲ್ಲಿ ಅಂಜ ಇನಿ ತೂನಾಗ ಏರ್ಲ ಅವೇನು ಪಾತೇರೊಂದು ಬೇತೇನೆ ಅವು ಬೇತೇನೆ ಮಾರ ಒಂದು ಬೇತೇನೆ ಮನೊಂದುಲ್ಲೇರು ಹಿಂಗೆ ಅವು ಒಂಜಿ ಪೋಡಿಗೆ ಎತ್ತನು ಅಂಚ ಬೈಜಿ ಹಿಂಗೆ ಅವು ಪಂಡ್ರೆ ಅವು ಒಂಜಿ ಖುಷಿ ಅಂಡು ಅವು ಒಂಜಿ ಪಂತಜೇರು
ಬೊಕ ಇನ್ನು ಒಂದು ನಮ್ಮ ಬತ್ತಿನ ಒಂಜಿ ಏನಕಡೆ ಪಂಡೆದೆ ಬೊಕ ಐಕ್ ಒಂಜಿ ದೇವೇರೊಂಜಿ ಇನಿ ಲಾಯ್ಕ್ ಬೊಕ ಲಯನ್ಸ್ ಕ್ಲಬ್ ದಗುಲ್ಲ ಇನಿ ಮಸ್ತ್ ಅಗಲ ಪೂರ ಒಟ್ಟು ಮಂತದ್ದು ಅಗಲ ಫ್ಯಾಮಿಲಿ ಅದು ಪೂರ ಬತ್ತದು ನಂಗೊಂದು ಸಪೋರ್ಟ್ ಮಲ್ದೇರು ಇನ್ನಿತ ಶೋಕು ದಿನ ಐಪಲ್ಲ ಯಾನೇ ಪಾಡಂತೆ ಶೋ ಮೂಲ ಗೊತ್ತಾಂಡೆ ಶೋ ಹೆಂಗೆ ಈ ಸಲ ಟೈಮ್ ಇಜ್ಜಾಂಡು ಅಪ್ಪಾಗ ನಮ್ಮನ ಲಯನ್ಸ್ ಕ್ಲಬ್ದಾಗಲು ಎಂಕುಲ ಇಂಥ ರೆಸ್ಪಾನ್ಸಿಬಿಲಿಟಿಗೆ ತುಂಬ ಎಂಕುಲು ಶೋ ಪಾಡುವ ಎನ್ನ ಒಂಚೂರು ನೇನು ಕಮ್ಮಿ ಮಂತೇರು ಗೊತ್ತಾಂಡೆ ದುನ್ನೊಂದು ಕಮ್ಮಿ ಮಲ್ತೇರು ಅಗಲೆಗೆಲ್ಲ ಥ್ಯಾಂಕ್ಸ್ ಪನ್ನೊಂದುಲ್ಲೆ ನಮ್ಮ ಲಯನ್ಸ್ದ ಅಧ್ಯಕ್ಷರು ಪ್ರಶಾಂತ್ ಶೆಟ್ಟಿ ಗುತ್ತು ಮನೆ ಕಾರಣ ಪೂರ ತಂಡ ಪೂರ ಮೆಂಬರ್ಸ್ ಮಸ್ತ್ ಬಂಗ ಬತ್ತಿನಕ್ಕೆ ಒಂದು ಥ್ಯಾಂಕ್ಸ್ ಅಂತ ಪನ್ನೊಂದುಲ್ಲೆ ಸಾಯಿನಾಥ್ ಬೇಗ ಕುಡ್ಲದ ಪ್ರದರ್ಶನ ತೋಜೋಡೆ ಈತ ರಿವ್ಯೂಗೆ ಏನು ಹಿಡಿದು ಬೊಕ್ಕ ಕುಡ್ಲದ ಕುಲ್ಲ ಖಂಡಿತವಾದಲ್ಲ ಮನಸ್ಸನ್ನು ಬಾರಮಂತ ವಿದೆ ಬರುವೇರು ಖಂಡಿತ ಅರದು ಬತ್ತದೊಂದು ರಿವ್ಯೂ ಕೊರುವೇರು ಬಂದ್ಬಿಟ್ಟು ನಂಬಿಕೆ ಹೆಂಗುಂಡು ಖಂಡಿತವಾದಲ್ಲ ಇರೆಗ್ಲಂಚನೆ ಇರು ಕುಡ್ಲಾರ್ದು ನಮ್ಮ ಮಿತ್ತ ಒಂಜಿ ಪ್ರೀತಿಡು ಅಲ್ತದ ಬತ್ತದು ಒಂಜಿ ಲಾಸ್ಟ್ ಟೈಮೆಲ್ಲ ಬೈದಾರೆ ಈರೊಂಜಿ ನೆಟ್ ಮೀಡಿಯಾಡ್ ಪಾಡಿ ಬೊಕ್ಕ ನಮ್ಮನೆಲ್ಲ ಒಂಜಿ ದಾದಾನ ಜನಕ್ಕಲಿಗೆ ರೀಚ್ ಆತು ನಾವು ಇರೆಗ್ಲೇ ಥ್ಯಾಂಕ್ಸ್ ಪನ್ನೋದಿಲ್ಲ ಈ ಬರ್ದು ಈತ ಲೇಟ್ ಆಂಡಲ್ಲ ಪುರ ಒಂತದ್ದು ಒಂಜಿ ಬೈದಾರೆ ತುಂಬ ಥ್ಯಾಂಕ್ಸ್ ಓಕೆ ಥ್ಯಾಂಕ್ ಯು ಥ್ಯಾಂಕ್ಸ್ ಎಸ್ ಫೈನಲಿ ರಾಘು ಮಾಸ್ಟರ್ ತುಳು ನಾಟಕದ ಒಂಜಿ ಪ್ರಥಮ ಪ್ರದರ್ಶನ ಉಡುಪಿಡಿನಿ ನಡತಂಡು ಬಾರಿ ಖುಷಿ ಇಟ್ಟು ಒಂಜಿ ಎಂಡ್ ಕಾರ್ಡ್ ಕೊಂಡೊಂದುಲ್ಲ ಎನ್ನ ಮೋನೆಡ್ ನಿಕುಲು ತೆಲಿಕೆ ತೂವಲ್ಲಿ ದ್ಯಾಗ ಬನ್ನಾಗ ಎಂಕುಲು ಓಯೋ ಒಂಜಿ ಕವರೇಜಿಗೆ ಪೋಯಿನ ಬೆಟ್ಟಿಗೆ ತೂಯಿನಂಚಿನ ವೀಕ್ಷಕರು ದಾದ ಪನ್ಪೇರು ಅಕ್ಕನ ರಿಯಾಕ್ಷನ್ ಇಂಕ್ಲೆಗ ಡ್ರಾಮಾ ಹಿಟ್ ಆಪುಂಡ ಇಜ್ಜ ಐಕ್ ಬರ್ಪುನಂಚಿನ ರೆಸ್ಪಾನ್ಸ್ದ ಬಗ್ಗೆ ಗೊತ್ತಾಪುಂಡು ದ್ಯಾಗ ಬನ್ನಾಗ ಒಂಜಿ ಡ್ರಾಮಾದಕುಲು 10 ಲಕ್ಷ ಖರ್ಚು ಮಂತದ್ದು ಸೆಟ್ಟಿಂಗ್ ಬಾರ್ದು ಆತ ಕಲಾವಿದರಿಗೆ ಅವಕಾಶ ಕೊರ್ನಾಗ ನಾಟಕ ಗೆಂದೊಡು ಗೆಂದಿನ ನಾಟಕ ತೂಯಿನಂಚಿನ ವೀಕ್ಷಕರ ಮನಸ್ಸನ್ನು ಮುಟ್ಟೋಡು ಅಂಚಿನ ಒಂಜಿ ರಿವ್ಯೂ ಇನಿ ಜನಕುಲು ಕೊರನಂಚಿನ ಮಸ್ತ್ ಪಾತೆರಿಯರು ಜನಕುಲು ಭಾರಿ ಮನಸ್ಪೂರ್ವಕವಾದ ಪಾತೆರಿಯರು ಭಾರಿ ಡೆಪ್ತ್ ಇತ್ತು ಆ ಒಂಜಿ ಪಾತೆರಡು ಅಕ್ಕನ ಕೊರ್ತಿನಂಚಿನ ರಿವ್ಯೂಡು ಅಂಚದೇನು ಧೈರ್ಯವಾದ ಪನ್ಪೆ ಕರಿನ ಸಲ್ಲದ ಎಂಚಿನ ಅಷ್ಟಮಿ ನಾಟಕನ ನಿಕುಲು ಮಾತೆರ್ಲ ಬುಕ್ ಮಂತದ್ದು ಭಾರಿ ಮಲ್ಲ ಒಂಜಿ ಸಪೋರ್ಟ್ ಕೊರ್ದು ಈ ನಾಟಕನ ಗೆಂದದಿತ್ತಾರೆ ಈ ಸಲದ ರಾಘು ಮಾಸ್ಟರ್ ಬಹುಶಃ ಅವೆಲ್ಲ ಬೀಟ್ ಮನ್ಪು ಪನ್ಪುನಂಚಿನ ಹೆಂಗೆ ನಂಬಿಕೆ ಉಂಡು ಆತ ಎಡ್ಡೆಡ್ಡೆ ರಿವ್ಯೂಸ್ ಇನ್ನು ಬೈದಂಡು ಖಂಡಿತವಾದಲ್ಲ ನಿಖಿನ ಕೈತಲ್ದ ಒವೇ ಕಾರ್ಯಕ್ರಮದಲ್ಲಿ ನಾಟಕನ ಬುಕ್ ಮನ್ಪುಲೆ ಒಂದೊಂಜಿ ಫ್ಯಾಮಿಲಿ ಓರಿಯೆಂಟೆಡ್ ನಾಟಕ ಏನಿಡ್ದ ಹತ್ರ ತೂಪಿನಂಚಿನ ಮಾತಿರ್ನಲ್ಲ ಮನಸ್ಸು ಗೆಂದುನ ಒವೇ ರೀತಿಯ ಸಂಶಯ ಇಜ್ಜಿ ರಾಘು ಮಾಸ್ಟರ್ಗೆಲ್ಲ ಪ್ರಸನ್ನ ಶೆಟ್ರನ ತಂಡ ಚೈತನ್ಯ ಕಲಾವಿದರೆಗ್ಲ ಮಾತೆರೆಗ್ಲ ಎಡ್ಡೆ ಅವಡು ತಿರ್ತು ಪ್ರಸನ್ನ ಶೆಟ್ರನ ನಂಬರ್ ಕೊರ್ಪೆ ನಿಖಲ ಊರುಡು ಈ ನಾಟಕನ ಗೊಬ್ಬ ಏರಿತ್ತಂಡ ಆ ನಂಬರ್ಗೆ ಕಾಲ್ ಕೊರ್ಲೆ ನಾಟಕನ ಬುಕ್ ಮನ್ಪುಲೆ ಯಾನ್ ನಿಕ್ಲಿಗೆ ಗ್ಯಾರಂಟಿ ದಾಯ ಕೊರೊಂದಿಲ್ಲ ಅಂತ ಬಂದಾಗ ಎಂಕ ಅಂಚಿನ ರಿವ್ಯೂಸು ಕ್ಯಾಮರಾಡ್ಲ ಬತ್ತುಂಡು ಬಿಹೈಂಡ್ ದಿ ಕ್ಯಾಮರಾಲ ಬತ್ತುಂಡು ಆತ ಧೈರ್ಯ ಕೊರೊಂದುಲ್ಲ ಈ ನಾಟಕ 100% ಅಷ್ಟಮಿ ನಾಟಕ ಲಕನೆ ಸೂಪರ್ ಹಿಟ್ ಆಪುಂಡು ನಿಕಲು ಸಪೋರ್ಟ್ ಮನ್ಪುಲೆ ಈ ವಿಡಿಯೋ ತುಯಿನಕ್ಕೆ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಪನ್ನೊಂದು ನೆಕ್ಸ್ಟ್ ವಿಡಿಯೋಡು ಒಂಜಿ ಕಲಾವಿದರನೊಟ್ಟಿಗೆನ ಸಂದರ್ಶನದೊಟ್ಟಿಗೆನ ರಿವ್ಯೂದನ ಒಟ್ಟಿಗೆನ ನಿಖಲ್ನ ಎದುರಿಗೆ ಬರ್ಪೆ ನಿಖಲ್ನ ಸಾಕಾರ ಸಪೋರ್ಟ್ ಏಪಲ್ಲ ಎನ್ನ ಮಿತ್ತು ಇಂಚೆನೆ ಉಪ್ಪಡು ನಮಸ್ಕಾರ.